ಆತ್ಮೀಯ ವೀಕ್ಷಕ ಬಂಧುಳೆ, ನಮ್ಮ ಪ್ರೀತಿದ ಕೊರಗತನಿಯ ದೈವ ಪಂಡದಾದ ಕೊರಗತನಿಯ ಕೊರಗ ಅಜ್ಜೆ ಆಯಿನ ಎಂಚ ಆತ ಮಾತ್ರ ತಂದೆ ದೈವ ಪಂಜಂದಾಯಗಳ ಕೊರಗತನಿಯ ಶಕ್ತಿಗಳ ಇಪ್ಪುನಂಚಿತ್ತನ ಸಂಬಂಧದಾದ ತುಳುವ ನೆಲಟು ಕೊರಗಜ್ಜನ ಆರಾಧನೆ ವಾ ಪ್ರಕಾರಡು ನಡಪಡು ಪಣಪುನಂಚಿತ್ತಿನ ನಮ್ಮ ಅವೇತೋ ಸಂಶಯಲು ನಮ್ಮ ಉಡಳುಲೆ ಅಡಂಗದಿಪ್ಪು. ನಮ್ಮೊಟ್ಟಿಗುಳ್ಳರೆ ಗೌರವಾನ್ವಿತ ರವೀಂದ್ರನಾಥ ಪೂಂಜರು, ವಿನೋದ್ ಶೆಟ್ರು, ಮಾಯಿಲ ಕುತ್ತಾರು ಮಾತಿರ್ಲ ಕಾತೊಂದುಲ್ಲೇರು ಕೊರಗಜ್ಜನ ಪುಟ್ಟು ಪುರಾಪು ದಾದ. ಅವಾಗ ಅಜ್ಜ ಬಂದಾಗ ಕೊರಗಜ್ಜ ಬಂದಾಗ ಅಮ್ಮೆ ఆయన ವರವಣ ಓಡಿ ಅಪ್ಪೆ ಕುರುಪೂಲು ಮೈರೆ ಅಪ್ಪಗ ಬಲ್ದಾಣ ಬನ್ಪಾಲು ಕುರುಪೂಲು ಮೈರೆ ಅಪ್ಪಗ ಬನ್ಪಾಲು ಮದ್ಮ್ಯಾದ ಬನ್ಪಾಲು ಎನಲೆಕ್ಕ ಪೊಣ್ಣ ಪುಣಿಂಜು ತಿಂಗಳೋಡು ಮೀಪೇರು ವರ್ಷೋ ಕೊಂಚ ಬೆದಿಪೇರು ಆಣ ಬೆದಿಪೇರು ಆಣ பொருள் துப்பேರು பொண்ண ಬೆದಿಪೇರು பொண்ண பொருள் துப்பேರು. ಅಪ್ಪ ಎಂಕ್ ಜತ್ತಿನ ಕರಿ ಅಜ್ಜಿ ಮೀನ ಮಿಸಿಲಿಜ್ಜಿ ಎಲಿಗಿಲ್ಲ ಸಂತನಜ್ಜಿ ಮೆಲಿಗಿಲ್ಲ ಕೊಡಿಬಾಲ ಅಜ್ಜಿ ನುಂಬಾಲ್ ಪನ್ಪಾಲು ಅಲ್ಲ ನಮ್ಮ ಪಂಡಿನಾಲ ಇದು ಉಂಡೆಡ ಆಲು ಕಾರಣ ಸೆಡೆಯಾಲ್ ಸೆಡಿಯಾಲ್ ಸೆಡಿಯಾಲ್ ಬಂಡ ಒಂಜಿ ಸೂತಗಲ ಕರಿಯ ಕರಿಯಾಗ ಬಂಡ ಬೂಡುಗು ದೂರ ಆದುಂತ್ಯಾಲು ಆಲು ನಾಲೆಡ ಬಂಡಾಲು ಹಿಂಗೆ ಮೀಯರ ಬೂಡು ಅಂಚ ಕಣ್ಣ ಊರು ಉಲ್ಲಾಕಲ ಕಟ್ಟು ಕಟ್ಟಲೆ ಮಡ್ಡಲ್ಲ ಕರಿಯಾಗ ಮೀಯರ ಬೂಡು ಎಂಕಲ್ನ ಜಾತಿ ಕಟ್ಟಡಿ ಕಂಡದ ಅಡಿಕೆ ಮೇರ ಹೋಗ್ಬೋದು ಅಲ್ಲಿ ಕಂಡದ ಅಡಿಕೆ ಮೇರ ಪೋಯಾలి ಕಂಡದ ಕರೆಕ್ ಕಂಡದ ಕಡಿಕ್ ಕಡಿಕ್. ಹಾಂ ಅಪ್ಪಾಗ ಅವಳು ಕಲ್ಲು ಬಂದಲ ಕುಂಟಾರ್ಜಾಲು ನೀರು ಬಂದರದ ಕುಜಾಲು ಉಂಬಾಲು ತರೆ ಕುಡ್ತು ಬೆರ್ಕಿ ಪಡ್ಯಾಲು ತರೆತ ಧೂಳು ಪಾಣಿ ನೀರ ನಾಡು ಹೊರಬೂರುಂಡು. ಅಪ್ಪ ನೀರಿಡಿತ್ತಿನ ಮೀನ ಮಚ್ಚಂಗುಲು ಮೇಲರ ಕೈ ಬಿಡು ನೆಗತ್ತ ಅಪ್ಪ ಬಂಡಲ ಅಯ್ಯಯ್ಯೋ ಪೋಪಣೆ ಉಳ ಉಳದು ರಾಮಕಟ್ಟನು ಪಾಪ ಪರಜಿನು ತನ್ನ ಕೊಪ್ಪವು ಮೊಣೆಬಾಡುಗಡೆಯಾಲು ಮುಗುಡಲ್ಲ ಬಜ್ಜೈ ಮುಜಿಕಣ್ಣ ತಾರೈ ಉರ್ಲಾಲ ಬರಂತರಿ ಬತ್ಯಾಲು ಮಚ್ಚಂಗುಲ ನಿಕ್ಕಲೆ ಬಂಜಿಡಿ ಸಾರ ಮೀನ ಮಚ್ಚಂಗುಲು ಉದಿಪಣವಾಡು. ಎಣ್ಣ ಬಂಜಿರಿ ಕೊಂಚ ಪುತ್ರ ಬೊಳ್ಳೆ ಉಂಡಾಳು ಪಂಡಿನ ತನ್ನ ಹುಟ್ಟು ಬತ್ತಾಳು ಕಂಜಿ ದಂಬಿಡ ಕಡಲ ನೀರಿಡ ಕೊಟಮಾನ ಶುದ್ಧ ಮಂತಾಳು ಅಮ್ಮೆ ಹೊರವನ ಓಡಿ ಬಡಕಾಯ ದಂಗಿನ ಬಂಗಾಬರನ ಕೊಡಿರ ಕಂತಿ ಐಕ್ ಇರೆಂಜ ಭಾವನ ಪಕ್ಕಂಜ ಪಲ್ಗಜ್ ಬಳಸಿ ಐಕ್ಕೊಂಜಿ ಉಪ್ಪಾಡು ಬಡಿ ಕಂಚಿರ ಮಿಂಚಿರ ಕಣ್ಣಿಲ ಕಾವಟ್ಟೆ ಸಿದ್ದಿ ನರಂಗೆ ಮಾಪಲ್ದ ಕೊಡಿ ತುಪ್ಪ ಅಲ್ಲಿ ಪೊತ್ತ ಪೊತ್ತ ಪರಿಯಾಲು ಬೆಗ ಬೆಗರು ಬೆಗರು ಒತ್ತಿ ಬಚ್ಚಿರಳು ತಿಂದಾಲು ಬಚ್ಚಿರಳೆ ಬಂಜುವನ ತೋಚಿಂಡು ಅಪ್ಪ ಯಾಪಲ ಹಿಂಗೆ ಬಂಜುವನ ಸಡಿಬೋಡು ಈ ನೀರು ನಿಲ್ಪಡಿ ಗರ್ಭ ಬೊಳ್ಳಿರುಡು ಮನ್ಪಾಲು ಅಪ್ಪ ಆ ನೀರು ತಿನ್ನಲೆ ಗರ್ಭ ಬೊಳ್ಳಿಂಡು ಬಂಜಿಗೆ ಒಂದು ತಿಂಗಳು ತಿರುಂಡು ಅಪ್ಪ 7 ತಿಂಗಳ ಬೇಲೆಡಿ ಯಾಳಪ್ಪ ಬರಲಿ ಕೂಟು ಒತ್ತುಡು ಅನ್ಪಿ ಕಾಂತಾರ ಕಬತ್ತಾರ ಪುತ್ತೂರು ಪುರುಳಿಗೆ ಒಡಿಪಿ ಜಗಣ ನಲಿಕೆ ನಾಳೂರು ಮುಳಿಕೆ ಮುಜಿದ ಕೊರಗಲು ಕುಡಿಯರು ಅವಳಿಗೆ ಮೋಹ ಕೊಂಡದ ಬಾಯಕೆ ಪಾಡುಡು ಅಂಚ ಕೋರಿಕೇರಿಯರು ಕೊಡದ ಸಮ್ಮಾನ ಅಡ್ಡಿಯ ಮಂತ್ರ ಅಡ್ಡಿಯ ಸಮ್ಮಾನ ಪೊರಿ ಪುತ್ತೀರ್ಪುರ ಸಮ್ಮಾನ ಪೂ ಮುಡಿತೆ ಪೂತ ಸಮ್ಮಾನ ಪರಕೊಡಿ ಮಾತೇರು ಹೊಸದಲ್ಲಿ ತುತ್ತೇರು ಅಲ್ಲಿಗೆ ಬಂಜಿದಲ್ಲಿ ಮರ ಬಾಯಿದ ಕದರನ್ನು ಕಟ್ತೀರಿ. ಅಪ್ಪ ಈಗ 7 ಪೋಣಿ ಎಣ್ಮ ತಿಂಗಳು ತರಂಡು ಎಣ್ಮ ಪೋಣು ಒರ್ಮ ತಿಂಗಳು 10 12 ತಿಂಗಳು 10 ಗಲಿಗೇಡು ಬೆರಿಟೆ ಬರ್ಪುಂಡು ಬೆರಮದೇರ ಬೇನೆ ಬಂಜಿರ ಬರ್ಪುಂಡು ಉರಿ ಬಾಲದ ಬೇನೆ. ಅಪ್ಪ ಹೊರವಣೆ ಹೊಡಿ ದಾಣೆ ಮಂತಿ ಕಟಕಲ್ ಗಂತೆ ಕಾರಡಿಕಿದೆಯೇನ ಅಲ್ನ ಕಾರ್ದಡಿಕು ಒಜ್ಜಿರ ಗಂತೆ ಕುಂಟ ಅಡ್ಡ ಬತ್ತಿ. ಅಪ್ಪ ಒಂಜಿನ ಕ್ಲಡಾಲು ಆನನು ಕುಂದು ಬಾಡಿಯಾಲು ಐನು ಅಮ್ಮೆ ಹೊರವನ ಓಡಿ ಪೋಲು ಬತ್ತಿ ಕುಲಸನಿ ಬರೈ ಸನಡಿ ಸನಪೊಚ್ಚಿರಿ ಬೆಂದಿರಡಿ ಬೆಪ್ಪೊಚ್ಚಿರಿ ಮುಜೆಟ್ಟು ಮುಜನಮ ಕರ್ತೀರಿ ಐನೇ ಟೈಮನ್ನು ಕರ್ತೀರಿ ಒರುಮೆಣಮ ತನಿ ಕೂಡಿಕೊರಳ ಪುಡುಂದಣ್ಣ ದಿಕ್ಕೆ ಇರ್ಕೊರಿ ಜಾವುಡುಂದಣ್ಣ ಆಯ್ಡು ಪುಟ್ಟನಮೋ ನಮಕ್ ಬರಿಕಿ ಬಂಗಾರ ಕುಟುಂಬ ಸಿಂಗರ್ ಆಪಿನ ಪುದರ್ಲೆ ಪುಡು ಅನ್ಪೀರು. ಅಪ್ಪ 7 ಕೊಪ್ಪದ ಕೊರಗಲು ಆಳೆ ಪೊಜ್ಜ ಅನ್ಪೋ ಅವನು ಬೇರೆ ಕೊರಗಣತನಿ ಪುದಾರ್ಲಿ ಏರು ಕೊರಗಣದನೆ ಪುದಾರ್ದು ಏನಾಗ ಅಪ್ಪೆನ ಮಿರಬಿನ ಅಪ್ಪೆ ಸೈತನು ಅಮ್ಮನ ಪುನುನಿ ಅಮ್ಮೆ ಸೈತನು 7 ಕೊಪ್ಪದ ಕೊರಗಲು ಸೈತೀರು. ಅಪ್ಪ ಪಂಡಿ ಸೈತು ಕೊಪ್ಪುಡು ఉంటాయి ಪಂಡೆ 7 ಕೊಪ್ಪ ಧೂಳು ಕರಂಡಿ ಉಂಜಿ ಕುಪ್ಪು ಹಾಕಡಿ ಕುಪ್ಪು ಚೂರು ಮುಳಿದಿ ಕೂಡ ಈ ಕುಪ್ಪು ಏರ್ಲ ಬರವಲ್ಲಿ ಅಂಚ ಸೀದಾ ಪೊದ್ದು ಕದರದ ಕಟ್ಟುದು ಬೆದರ ಬೆದರ ಕದರ ಹಾಕಬಹುದು ಕದರದ ಕಟ್ಟಬಹುದು ಅಡ್ಡಪಾಡಿ ಗುಜ್ಜಿ ತಳಮೇಡಿ ಕುಲ್ಲಿ ತಳಮೇಡು ಅಂಚೊಂಜಿ ಕಾರು ಅಂಚೊಂಜಿ ಕಾರು ಬಾರ್ದು. ಅಪ್ಪ ಅಪ್ಪೆ ಬೈರೇಕೆ ಬೈದಿದ್ದಿ ಮಗಲ 10 ಬೈದಿದ್ದಿ ಮಗೆ ಸಣ್ಣ ಬೈದಿ ಅಕ್ಕಳು ದುಮ್ಮದಾಕ್ಲ ನೆಟ್ಟು ಬಂಡ ಅಕ್ಕಳು ಇಲ್ಲಿ ಇಲ್ಲಿ ಕಲಿ ಮೂರು ಕಲಿ ಮೂರು ಮಾರೊಂದು ಹಾಂ ಓರಿ ಅಪ್ಪೆ ಕಜಿಪು ತುಂಬಂದಿನಿ ಮಗಳ ಅಡ್ಡೆ ತುಂಬಂದಿನಿ ಬೇ ಕಲಿ ಕಲಿ ತುಂಬ. ಅಪ್ಪಾಗ ದೂರಗು ದುಡ್ಡು ದೂರಗು ತೂಪೇರು ಬೈರಿಕೆ ಬೈದಿದ್ದು ಮೇ ಹೊರ ನಲಿಪು ಹೊರ ಬುಲಿಪು ಹೊರ ತೆಲಿಪು ಅಪ್ಪ ಬೈರಿಕೆ ನಮಗ ಚೆನ್ನಯ್ಯ ಅವನ ಮಗೆ ದಾಯ ನಲಿಪುಂಡು ದಾಯ ತೆಲಿಪುಂಡು ದಾಯ ಬುಲಿಪುಂಡು ಕೇನೋಡು ಅಪ್ಪ ಬತ್ತು ಕೇನುವರು ಈ ದಾಯ ನಲಿಪು ಮಗ ದಾಯ ತೆಲಿಪು ದಾಯ ಬುಲಿಪು ಅಪ್ಪ ಮೇನ್ಪಿ ಎಂಕ್ ದಿಕ್ಕು ಮುತ್ತುಂಡು ದೇಸಾರಿ ಕಡಪೆರೆ ಕರಿಯಜ್ಜಿ ಕುಲ್ಯರ ಪುಟ್ಟಜ್ಜಿ ಲೆಪ್ಪರ ಪುರ ಪೂಜೆ ಅಪ್ಪ ಅಂಚೆ ಮಗಳ ಎಂಕ್ಲೆಟ್ಟಿ ಬರ್ಪೋಣ ಹಾಗೆ ನೀರು ಅಪ್ಪ ಬರಿಯರ ಬರುವೇನು ಎಂಕ್ ತಂಡು ಗಟ್ಟರ ಅರುವೆಜ್ಜಿ ತರಕೆ ಏರ ಕೊಂಬಾರಿಜ್ಜು ಅನ್ಪಿ ಅಪ್ಪ ಹತ್ತು ಬೈದಿನ ಏರು ಬೈದಲ್ಲಿ ನಮಗ ನಿನ್ನ ತೆರಿಯದತ್ತ ಉರಿಕಿದ ಕುಂಟುಂಡತ್ತ ಐದು ಕೂರ ಐದು ಕಟ್ಟಾಡು ಸೊಂಟು ಚೆನ್ನಾಗಿ ಲೆಪ್ಪರು ನಿನ್ನ ಪೊದಿಕೆದ ಪಾಲು ಉಂಡತ್ತ ಐದು ಕೂರು ಆ ಅಟ್ಟ ಮುಟ್ಟ ಕಟ್ಟ ತರಿಗೆ ಬೊಂಬಾರು ಮಾಡ್ತಾನೆ ಅಪ್ಪಾಗ ತೆರೆದ ಕುಂಟು ಪೊದಿಕೆಲ್ಲ ಬರೋಡು ಅಂಡ I ಪುಟ್ಟಿನೋಳು I ಬಲತಿನೋಳು ఆయన ಬರಿ ಎಂಚಿನ ಬಂದ್ರೆ ಎಂಚಿನ ಸಾನ್ ಎಂಚಿನ ಮೂಲೆ ಎಂಚಿನ ಕೇನೋಡು ಬಂದು ಮಗಳ ಹತ್ತು ಬೈದು ಕೇನೋಡು ಅಪ್ಪ ಅಮ್ಮ ಬರಿ ಬಂದ್ರೆ ಇರಿಕೇನೋರ ಅಂದು ಅಂದು ಅಪ್ಪ ಏನು ಪುಟ್ಟಿನಿ ಜವನ್ ಮಲಿಟ್ಟು ಜವನ್ ಕ್ರಣ ಯಾನ್ ಬಲತ್ತೀನಿ ಕಾಂತೇಶ್ವರ ದೇವರನ್ನ ಮೂಲ ಸೋಮಣ್ಣ ಬೈದರ್ ನಕ್ಕಲ ಬರಿ ಇಂದಿ ಮಂಡಿ ಅಪ್ಪ ಅವೇ ಬರ್ತಾಕ್ಳು ಮುಗುಲ್ಲ ಅಪ್ಪ ಅವನ പേര് ನಮ್ಮ ಬರ್ತೇ ಬಂದು ನಾನು ಆ ತೆರೆದ ಕುಂಟು ಕೊರಿಯರು ಐನು ಸೊಂಟದ ಕುಂಟು ಕೊರಿ ಐನು ಕುರಿಕೆದ ಪಾಲ ಕೊರಿಯರು ಸೊಂಟ ಒಟ್ಟಿನ ಮೇಸಿದ ಬತ್ತಿ ಅಕ್ಲೆ ಬಿರಿ ಬತ್ತೊಂದು ದುಮ್ಮೂಡು ಬೈರಕ್ಕೆ ಬೈದೇದಿ ಐದು ಹತ್ತು ಬೈದೇದಿ ಮ ಸಣ್ಣ ಬೈದರೆ ಬಿರಿ ಬತ್ತನೆ ಎಂಸೂರ ವರೆಗೆ ಪೋಯಿ ಎಂಸೂರ ವರೆಗೆ ಬರ್ಬೇಕು ಎಂಸೂರ ನಮ್ಗೆ ಬಾಲಿ ಮಲ್ಲ ಬಡಪತ್ತು ಮೇ ಪೋಯಿ ಸಣ್ಣ ಅರ್ಥ ಮುತ್ತಲ ಅನುಭವಿಸ್ತಿಂಡು ಗೆಂತು ಮುತ್ತ ತರವೇಚ್ಚಿಂಡು ಉಲಾಯಿ ಕದಿಕ್ಯಾಂಡು ಪಿದೈ ತುಪ್ಪೆಂಡು ಚೆನ್ನೈ ಬೈದರೆ 7 ಮಣಿಗೆ ಕಲಿಬೂರ್ನ 7 ಮಣಿಗೆ ಪಣ ವಚ್ಚಿದ್ದು ಬತ್ತು ಅಪ್ಪ ಬೈರಕ್ಕೆ ಬೈದು పేరు ನಮಗ ಚೆನ್ನಯ್ಯ ನಂಗೆ ಮಗೆ ಪತ್ತಿ ಉಸುರು ಬಾಗೆ ಬಹುಸ ಇಚ್ಚಿಂಡು ఆయన భార్య బిత్తులు నెడ్లు కడపోడు నెడ్ల గుడిపాడు నాకు కొండొట్టు సాంకోడు అప్ప ఇంకా మేము భారత గట్ట నెడ్లు కడితే నెడ్ల గుడిపాడు కొండొట్టు మేము సాంకేరు సాంక్రి అనిపి అప్ప ఇంక ఇంచక్కులు నేరందు ఎంకలంజి కుల్ల కసబుండు ఇంకొంచెం బెనీరంజి కిన్ని కత్తి మలపదు కొరలే అనిపింది అంచే మేము కిన్ని కత్తి మలప కొరిపోయారు ಎಂಜಿರ ಮಲ್ಕ ಎಂಜಿರ ಕೂಲ್ ಕಣಪಿ ತರಳಿ ಮಲ್ಕ ತರಳಿ ಕೂಲ್ ಕಣಪಿ ಬೆತ್ತನಲ್ಕ ಬೆತ್ತದ ಕೂಲ್ ಕಣಪಿ ನೀರುಡು ಪಾಡು ಗೀಸ್ವಿ ಬುಟ್ಟರು ಪಾಡು ಉಣ್ಗ ಪಾಡ್ದೆಪ್ಪು ಚಕ್ಕಪ್ಪ ಗುಳ್ಳಿ ಕಾಂಟೆ ಕೂಡ ಕೊಕ್ಕರಗಲಿ ತಡಪದ ಬೇಲೆ ಮಾಡ್ತಂದು ಪುಣಿ ಅಪ್ಪ ಹಾಕಲ ಮೂಲಾಸ್ಥಾನದ ಇಲ್ಲು ಏನ ಈ ಬೈರಿಕೆ ಬೈತನ ಹಾಕಲಿ ಎನ್ಸು ಬೈಕೆ ಮೂಲಾಸ್ಥಾನದ ಇಲ್ಲು ಮಡಪುತ್ತಿ ಮೈಸಂದೆ ಜಲಕೊಟ್ಲಿಕ್ಕೆ ಸಿರಿ ಕಿಡ್ನಿ ಗೋಡಂಗದರೆ ಜಾತ್ರೆ ಅಪ್ಪ ಜಾತ್ರೆಗೆ ತಿರುಪಂಡ ತಗೊಂಡು ನೋಡಲ್ತು ಆ ಇಲ್ಲಲ್ದು ಪೂ ಒಂದು ಒಲ್ಪ ಒಂದು ಬೇರೆ ಬೈತೇನೆ ಇಲ್ಲಲ್ದು ಓಲವು ಎನ್ಸೂರ ಬರಿಕೆ ಎನ್ಸೂರ ಬರಿಕೆ ಒಲ್ಪ ಅಂಡೆ ಬಡಕಾಯಿ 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 ಎನ್ಸೂರ ಬರಿಕೆ ಓಲೊಂದು ನಂಗೆ ನಿಖರವಾದ ಗೊತ್ತು ಅಂಚ ಅಪ್ಪ ಅಪ್ಪ ಆ ಪೋರ್ತುಡು ಅವ ಜಾತ್ರೆ ಆಗ್ಲಿ ಕಸಬುಂಡು ಒಂದು ಕೊಪ್ಪಂದ ಕುರವನ್ನ ಅಡಿಯರು ಹೊರಗಣ್ ಚಿಕ್ಕಿಜಿ ಬೈಲ ಬಾಕುಡನ್ನ ಅಡಿಯರು ಚಿಕ್ಕಿಜಿ ಓಂಚಿತ ಮುಗೇರಣ್ಣ ಅಡಿಯರು ಚಿಕ್ಕಿಜಿ ಅಪ್ಪಗ ಹತ್ತು ಬೈದ ಬಂಡೇರಿ ದಾನ ಮಗ ನಾಡು ಅಪ್ಪೆ ದಾಯ ನಾಡು ನಮ್ಮ ಸಂಖ್ಯೆ ನಮಗೆ ಇಲ್ಲಿ ಆ ಎಲ್ವರೆ ಕುದಿನ ಒರಿ ತುಂಬಿ ಅಪ್ಪ ಮೇಲೆ ಲೆಪ್ಪು ಲೆತ್ತಿಗೆ ನಮ್ಮ ಕೊಪ್ಪಂಡ ಕುರವೆ ತಿಕ್ಕಿಜಿ ಬೈಲ ಬಾಕುಡೆ ತಿಕ್ಕಿಜಿ ಓಂಚಿತ ಮುಗೇರಿ ತಿಕ್ಕಿಜಿ ಅಪ್ಪ ನಮ್ಮ ಮೂಲ ಸ್ಥಾನದಲ್ಲಿ ತಿರುಬಂಡ ತುಂಬೋಣ ಜನ ಅಪ್ಪ ಏನು ತುಂಬೇರು ತುಂಬೆ ಏಳು ಜನ ತಪ್ಪುದ್ದೇನು ಒರಿ ಹಿಂಗೆ ಕುಡುಪುಡು ಉಣುಪು ಬತ್ತಲಿ ಕುರುವೇಡ ಅಡ್ಡೆ ಬತ್ತಲಿ ಮಟ್ಟೆಲ್ಲ ಬಚ್ಚರಗಳು ಬತ್ತಲಿ ಕಡ್ಡಡಿ ಕಳ್ಳಿ ಬತ್ತಲಿ ಈತ ಮಲ್ತಾಡಿ ಎಲ್ವ ಬಕ್ಕ ಎಲ್ವ ವರ್ಷ ಬಚ್ಚರ ಪೂಲು ಈತ ಪಾಡ್ಲಿ ಎಲ್ವರ ಪುದಿನ ಊರು ಪೂಜೆ ಮಲ್ಪ ಅಂಚ ಮ್ಯಾಗ ಪೂರ ಮಲ್ತ ಕೊರ್ಪೇರು ಇಂದೇ ಕುಡುಪುದ ಉಣುಪು ಕುರುವೇದ ಅಡ್ಡೆ ಮಟ್ಟೆಲ್ಲ ಬಚ್ಚಿರೋ ಅಡ್ಡೆದ ಕಲಿ ಎಲ್ವರ ಬಚ್ಚರೊಳು ತಿಂತು ತಿಂದು ಎಲ್ವರ ಪೂಜೆನ ಊರು ಪೂಜೆ ಮಲ್ಪಿ ಊರು ಪೂಜೆ ಮಲ್ತದ್ದು ಎಂಸೂರ ಬರಿಕೇಡು ಅರ್ನ ಒಡಿಜಾಡಿ ದೀಪಿ ಒಡಿಜಾಡಿ ಮನ್ಪಿ ಲೆಪ್ಪು ಬೇರೆ ವಾಪೆರೆ ಅಪ್ಪೆರೆ ಅನ್ಬೋದು ವಾಪೆರೆ ತಾನೆ ಅಪ್ಪಾಗ ಒಂಜಿ ವರ್ಷೋಡು 12 ತಿಂಗಳು ವರ್ಷ ಇನಿ ಮುಟ್ಟ ಸಾಂಕ್ಯಾರು ಎನ್ನ ಸ್ಥಳಗ್ಯಾರು ಇನಿಗಾಣ ಎನ್ಸು ಬರಕ್ಕೆ ನೀರು ಮುತ್ತು ಎನ್ನ ಪೋಣಗೇಣ ಬೆರಿತುಳಿ ಬಣ್ಣಗಣ್ಣ ಬಂಜಿದ ಕಡೆ ಕನ್ನಡ ಕೊಡಿಸಿದ ದೆಪ್ಪು ದೆಪ್ಪು ಅಪ್ಪ ಬೈರೆ ದುಕ್ಕೋಡಿ ತಿರುಬಂಡ ಕೊಣೆರ ಬಲ್ಲಿ ಮುಟ್ಟು ಅಪ್ಪ ಪಂಡಿನ ಪಾತ್ರ ಮಾಸರೇಜ್ ಯಾನು ಮುಳ್ತು ತುಮ್ಮನು ತುಂಬು ನೀನು ಅಂಚೆ ಇಳುವರೆ ಬುದ್ಧಿ ದೆರ್ತು ತುಂಬಿ ಬೈರಕ ಕರ್ತ ಕರ್ನಾಳು ಜೈ ಕರ್ತ ಇಡೀ ಪೋಯಿ ಪೊಂದಲ್ಗೆ ಮಾಡ್ತಾ ಇಡೀ ಪೋಯಿ ಮಾಡ ಮೈಸಾರ ಮಾಡ ಇಟ್ಟ ಮಿಟ್ಟಾಯಿ ಅಪ್ಪ ಗುಂಡೊರದು പേര് ಗುಂಡದ ಮುಲ್ಲಿರು ಅಪ್ಪ ಎನ್ಸುರು ಬರಕೆ ತಿರುಬಂಡ ಬತ್ತನು ಕೊಪ್ಪಂದಕ್ಕರು ಕೊರಗೆ ಬೈಲ ಬಾಕುಡೆ ಅತ್ತು ಓಂಚಿತ ಮುಗೇರತ್ತು ಅವು ಕೊರಗ್ಲೆ ತನಿಯ ಮಂದಿನ ತಿರುಬೊಂಡ ಅಪ್ಪ ಕೊರಗ್ಲೆ ತನಿಯ ಮಂದಿ ತಿರುಬೊಂಡ ದೂರ ಹೋಗು ಜವಡು ದೂರ ಹೋಗುಡು ಅನ್ಪೀರು ಏರು ಮಾಡ ಮೈಸಂದಾರ ಅಪ್ಪಾಗ ಅನ್ಪಿ ಹಾಂ ನೀನು ದೂರ ಜಾಪಿ ಮಾಡದ ಕೈತಲ್ ಬದುಕೀಮಿ ಓ ಮೂಲ್ಯಾರೆ ಯಾನ್ ತುಂಬಿನ ತಿರುಬಂಡಿರಾಗ ಆವು ಅತ್ತು ಯಾನ್ ಅವಂದ ಓಲು ಮಾಡ ಮುಟ್ಟದಾಳ್ಬೋದು ಅಪ್ಪಗನೆ ಪ್ರತಿಭಟನೆ ಯಾನ್ ತುಂಬಿನ ತಿರುಬಂಡಿರಾಗ ಅವು ಯಾನ ಪೂಜಾ ಅನ್ಯ ಮಾಡೋದು ನಾ ಮುಗಿಲ್ಲಂಗ ನಾರಂಗದ ಪುಲಿ ನಾರಂಗದ ಅಪ್ಪ ಮನ್ಪಿ ಹಾಂ ಹೆಂಗೆ ಕೊಟ್ಟಾಸಿ ಬತ್ತಿ ಕೊಡ್ತು ಬೋಡು ಎನ್ನ ಅಪ್ಪೇರೆ ಇನ್ಸುರ ಬರಿಕೇಡು ಕುಕ್ಕುದ ಪಡ ಮುಗಿದ್ದೀನಿ ಎಂಗೆ ನಾರಂಗದ ಪಡ ಪಾಡ್ಬೋದು ಬತ್ತು ಕೊಡ್ತು ಕೂಡ ಮನ್ಪಿ ತೋಜಿ ತೋಟ ಒಪ್ಪಿ ಅಲ್ತ ನೆಡ್ಲ ತೊಡಂಗ ಆಡ್ಪಿ ಅಂಚ ಮಾಡೋ ಮಿತ್ತರು ಮಾಡೋ ಮಿತ್ತ ಪುಳಿಯ ಕಲ್ದು ಕೂಡ ನಾವು ಮಾಡೋ ಮನುಷ್ಯನ ಜಲ ಕೊಟ್ಟಿಗೆ ಸೇರಿ ಮೇನು ಮಾಯ ಮಾಡ್ತೀರಿ ಮಾಯ ಮಾಯ ಮಾಡ್ತೀವಿ ಅಂಚ ಅಡೆಗೆ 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 ಆಂಡಾತು ಒಡೆ ಮಾಯ ಅಂಡೆ ಮಾಯ ಐದಕ್ಕೆ ಮಾಯ ಅಂದ್ಬಕ್ಕ I ಜತ್ತು ಬರ್ಪಿ ಅಪ್ಪ ದುಮ್ಮದ ಕಾಡು ಬಂಡ ಜತ್ತು ಬತ್ತದ ಹೋಗೋ ಸ್ಥಳಕ್ಕೂ ಬತ್ತು ಸೀದಾ ಮಂಗಳಮ್ಮ ದೇವಸ್ಥಾನ ಬರ್ತಿ ಹಾಂ ಕುಡ್ಲ ಮಂಗಳ ಆರಡಬಹುದು ಕೈ ಮುಗ್ಗಿ ಮಣಿ ಪೂಜೆ ಅಪ್ಪ ದುಮ್ಮು ಬಂಡ ಮಂಗಾರದ ಕಡಪು ಅನ್ಪುಣಿ ಕಡಪು ಮಂಗಾರ ಕರಿಯ ಮಂಗಾರ ಪಣಪನ ಶಬ್ದಕ್ಕೆ ಬಾರಿ ಅರ್ಥ ಉಂಡ ಬೊಕ್ಕ ಪನ್ಪೇನ ಮಂಗಾರದ ಕಡಪು ಕರಿಯ ಕರಿಯ ಅಂದ್ ಅವಳು ತೂಣ ಮಂಗಾರದ ಕರಿಯ ಕಡತಿ ಕಡಪು ಕರಿಯ ಕಡತನಪ್ಪ ಉಳ್ಳಲದ ಕೋಡಿ ಒಂಜಿ ಕಡಲು ಉಂಡು ಇತ್ತಲ ಉಂಡು ಕಲ್ಲು ಪಲ್ಲಿದಲ್ಪ ಉಳ್ಳಲದ ಕೋಡಿದ ಕಲ್ಲು ಅಲ್ತು ಜಪ್ಪು ಅಲ್ತು ಕೊಟ್ಟರದ ಬೈಲು ಬರ್ಪಿ ಕೊಟ್ಟರದ ಬೈಲು ಉಂಡು ಬೋಳಣದ ಉಂಡು ಮಲರಾಯ ಓಲು ಕೊಟ್ಟರದ ಕೊಟ್ಟರದ ಬೈಲು ಅಪ್ಪ ಮಲರಾಯನ ತುಪ್ಪಿ ಕಾಣಿಕೆ ಅನ್ಪಿ ಕೈ ಮುಗಿ ಅಪ್ಪ ಮಲರಾಯ ಅನ್ಪಿ ಓಡಿ ಪೋಪುಣಿ ಒಲ್ತು ಬರ್ಪುಣಿ ಅಪ್ಪ ಬಂಡಿ ಯಾನು ಯಾನು ಇಂಚಿ ಇನ್ಸೂರ್ ಬಾರ್ಕಿ ತಿರುಬಣ್ಣು ಕೊಂದು ಪೋಯ ಯಾನು ಮಾಯ ಇಂಕು ಓಲ್ಲ ಕುಲ್ಲು ಸ್ಥಳಗಳ ಎಂಗ್ಲಿ ಚಿಕ್ಕಿಜ್ಜಿ ಬಂದು ಬೋಲ್ ನಡೆ ಎಂಗ್ಳು ಬೋಲ್ ನಡೆದ ಇವನು ಬೋಲ್ ಅಂಚ ಬೋಲ್ ನಡೆದ ಏನು ಬಂದಾಗ ಅಪ್ಪ ನಿನ್ನ ಗುರ್ಕಾರಾಜನ ಇಲ್ಲುಂಡು ನೇಲಿಲ್ಲು ಅಡೆಪು ಅವಳು ನಿನ್ನ ನಂಬುವರು ಅಂಚ ನೇಲಿಲ್ಲ ಗುರ್ಕಾರಾಜನ ಇಡಾರ್ಪಿ ಅಪ್ಪ ರಡ್ಡಿ ಜನ ಆ ಪುರ್ತರು ಬಾರಿ ಮಲ್ಲ ಮಂತ್ರಾಜನ ಕುಳಿತಿರಿಗೆ ಇಲ್ಲ ಈ ಪೂಜಾರ್ನಕುಲು ಈ ಕೊಟ್ಟಕಾರದ ಇಲ್ಲ ಕೊಂಡನದ ಇಲ್ಲ ಬಂಡಿಜ ಚಿದ ಅಂಚನೆ ಮುಕ್ಕುಲ ಇಲ್ಲಲ್ಲ ರಡ್ಡು ಜನ ಪೂಜಾರ್ನಕುಲು ಅಕ್ಲ ಇಲ್ಲ ಜಾಲ ಜನ ಮೇರು ಮಾಡ್ಪುಣಿ ಮುಕ್ಕುಲ ಜನ ಕೋಟಗಾರದ ಅಕ್ಕ ಮಾಡ್ತು ಅಂತೀವಿ ಆತು ಪವರ್ಫುಲ್ ಇತ್ತು ನಕ್ಲಿ ಅಕ್ಲಿ ಕೊರಗ ಜನ ಪತ್ತೆಡ್ತೀವಿ ಅಪ್ಪ ಅನ್ಪಿ ನಿಕ್ಲೆ ಚಿಕ್ಕ ಅಂತ ಅಲ್ತು ಪಿದ್ದಾಡಿ ಒಲ್ತುದು ನೇಲಿಲ್ಲ ನೇಲಿಲ್ಲ ಹಾಂ ಪಿದ್ದಾಡಿ ಕೋಟೆಗಾರ ನೇಲಿಲ್ಲ ಅತ್ತತ್ತು ಮುಲ್ತು ನಮ್ಮ ಉಳ್ಳಾಲೋಡು ಉಳ್ಳಾಲ ನೇಲಿ ಬಂಡಿ ಕೊಟ್ಟದಲ್ಪ ಬಂಡಿ ಕೊಟ್ಟೆ ಹಾಂ ಅಡೆ ನೇಲಿಲ್ಲ ಗುರ್ಕಾರ ಜನಕ್ಕೆ ಇಲ್ಲುಂಡು ಅವಳು ಇತ್ತಲ ಜುಮತಿ వంటి ಪೀರ್ ಬಾರ ಬೋಡು ಗುರ್ಕಾ ಸಂದಿಲ್ಲ ಅವಳು ಮಲ್ರಾಯ ನೇಮಂಡ ಮಲ್ರಾಯ ನೇಮ ಹಾಂ ಅಂಚ ಅಲ್ತು ಕಲ್ಲಪ್ಪು ಅಲ್ತು ಕರಿ ಒಲ್ತು ಕೊಲ್ಲಪ್ಪು ಗಡಿ ಬತ್ತಿ ಕಲ್ಲಪ್ಪು ಗಡಿ ಒಟ್ಲಾದ ಬಡಪು ಬತ್ತಿ ಒಟ್ಪಾಡ್ಲ ಬಡಪು ಬಣ್ಣಾಗ ಈ ಪಂಜಂದೆಲ್ಲ ಬಂಟೆಲ್ಲ ಉತ್ತಿ ಬತ್ತಿ ಕಲ್ಲು ಉಂಡು ಆ ಕಲ್ಲು ಹುಡುಕುಲೊಂದಿರು ಅಪ್ಪಾಗ ಕೈ ಮುಗ್ಗಿ ಅಪ್ಪ ಅಕ್ಲಿಗೆ ನೀರು ಬೋಡಿ ಪೋಪುನಿ ಒಲ್ತು ಬರ್ಪುನಿ ಅಪ್ಪ ಮುಂಚೆ ಪಂಡಿ ಬೈದ ಜಾಗೆ ಪೂರ ಇಂಚಂಚೆ ಬತ್ತೆ ಇಂಕ ಓಲ್ ಅಂಚಿನ ನಿಲಕಾಲ ಕುಲ್ಲುನ ಸ್ಥಳ ತಿಕ್ಕಿಜಿ ಅಪ್ಪಾಗ ಅಕ್ಲು ಬಂದ್ಪೇರಿ ಇತ್ತ ಮೂರು ಉದ್ಯಾರದ ಅಕ್ಲಿಗೆ ಮಾಡವನ್ನು ಬೈದನು ಎಂಕ್ಲೇ ಕುಲ್ಯರ ನಿಲಕಾಲ ಇಚ್ಚಿ ಹಾಂ ಪಂದು ಎಂಕ್ಲೇ ಬಾರಿ ಮಲ್ಲ ಕಷ್ಟ ಎಂಕ್ಲನ ಸಹಜ ಸತ್ಯ ದುಂಬು ಈ ಮೇರೇರು ಬೊಕ್ಕ ಸುಣ್ಣಲ್ಲೆ ಅಜಕಲೆ ಬೊಕ್ಕ ಜೋಗಿ ಕುರಬೇರ್ಗಡೆ ಮಣದೇರು ಈತ್ ಪಂಜಂದನ ದುಮ್ಮು ದಂಡಾಡ್ದ ಬುತ್ತು ಓ ಫಸ್ಟ್ದ ಸಂಕೊಲ್ಗೆ ಈ ತಂಡದ ಬುತ್ತೂರು ನಾಲ್ಕು ಸೋಪಾದಿರು ಏರಿ ಅರಸು ಬುತ್ತೂರು ಸೋಪಾದಿ ಆತ ಮುಕ್ಕುಲ್ ಕುಳಂದೇರು ಅಪ್ಪ ಕುಳ್ನ ಅನ್ಪಿ ಯಾನವರ ಕೇಂದ್ರ ಬೋರ್ಪೆ ಅಂಚ ಸೀದಾ ಇಡೆ ಅಡೆ ಎಂಗ್ಳು ಮಂಜ ಬಲ್ತ ಮಣ್ಣು ಮಂಜ ಕಟ್ಟುಂಡ ಓಡಿ ಆ ಕಟ್ಟೆ ಕಟ್ಟೆಗೆ ಹಾಂ ಮಂಜ ಮಂಜ ಬಲ್ತ ಮಣ್ಣು ಮಂಜ ಪೆಲತ್ತ ಮಂಜ ಪಲ್ತ ಮಂಜ ಪಲ್ತ ಮಂಜ ಬಲ್ತ ಮಣ್ಣು ಅಡೆ ಬರ್ಪಿ ಬಣ್ಣಾಗ ಮುಕುಲು ಮಲ್ತುನ ಅಪ್ಪ ಮನ್ಪಿ ಇಂದು ತುಳಿ ಇಂದು ರಾಜೇಂದ್ರ ಕುಳ್ದುನ ಸ್ಥಳ ನಿಕ್ಕುಲು ದಾಯಿಡೆ ಬತ್ತಾರೆ എനിಕೆ ಅಪ್ಪ ಮನ್ಪೇರು ಛ ಅಂಚಿನ ದೆಯ್ಯಲಿನ ಪೂರ ಎಂಕುಲು ಮಣ್ಣಿಗೆ ಸಹ ತರ್ತದ ನಿಕ್ಕು ಎಂಕುಲು ಪೋಡಿ ಅಪ್ಪ ಪಿರಬೂರ್ ನಿಂಬೆ ಕೇಮಿ ಎರಡು ಪಂಜನಗಳು ಕೇಮಿ ಹುಳ್ಳಗಳು ಅಪ್ಪ ಯಾನು ಗಿಡಾರ್ ನಿಂಗೆ ಇಂಚಿನ ಕೊರ್ತ ಅಪ್ಪ ನಿಕ್ಕು ಊರು ಡಾಟಿಲು ಕಾಡು ಮೆಚ್ಚಿ ಏಳು ಕಲ್ಲು ಏಳು ವರ್ಗ ಸಾರ್ಲ ಪಟ್ಟ ತುಂಡು ಗ್ರಾಮ ನಿಕ್ಕು ಕೊರ್ಪ ಮಂದಿ ಪಂಜಂದೆ ಅಂದೆ ಏಳು ಕಲ್ಲು ಏಳು ವರ್ಗ ಏಳು ವರ್ಗ ಸಾರ್ಲ ಪಟ್ಟ ತುಂಡು ಗ್ರಾಮ ಈತ್ ಗ್ರಾಮಡು ನಿಕ್ಕು ಕೊರ್ಪ ಅಂತ ಉತ್ತರ ಗುತ್ತು ಪೋಪಿ ಅವಳು ಕಬಲು ಚೂತನ ಕಡ್ಪಿ ಐನು ಅಜಕುರ ದಿಂಜವಿ ಅಜಕುರ ದಿಂಜಿಗೆ ಮುಕುಳ ಬದುಕಿನಿ ನಿಕ್ಲು ಪೋಲೆ ಮುಂತದು ಪೋಪು ಅಪ್ಪಾಗ ಇಂಥ ಸೋಪ ಏರೆಲ್ಲ ಒಂಜಿ ಲಿಂಕ್ ಹಾಕಿ ಪ್ರತಿ ಇವುಗಳ ಲಿಂಕ್ ಅಂಚೆ ಈ ಮಾಸುದ ಹಾಕಿ ಹಾಕಿ ನಮ್ಮ ಕಡೆಗೆ ಊರುಂಡು ಬಲ್ತೇರಿ ಬತ್ತೆ ಕನೀರ್ಸ ಕಟ್ಟೆ ಮುಟ್ಟ ಬಿರಿ ಬತ್ತಿ ಎಂಕಲ ಕಟ್ಟಂಚ ಕನೀರ್ಸ ಕಟ್ಟೆ ಹಿಡ್ದು ಬಂದು ಇಂಜೆರ್ದು ಬೊಕ್ಕ ನೀರು ಬರ್ರ ಬಳ್ಳಿ ನಿಕ್ಕುಲು ಇಂಜೆರ್ದು ಅಂಚಿ ಯಾಂಬಾರ್ ಪೂಜಿ ಒಲ್ತು ಯಾಂಬಾರ್ ಪೂಜಿ ಪಂಡೆ ಆಲ್ತು ಸೀದ ಬತ್ತಿ ಬತ್ತು ಮುಕ್ಕಳ ಬಂಡೆ ಕ್ಲಿಂಗ್ ಕುದಿರೆ ಅಂಚ ಅಜ್ಜಾಗ ಏಳು ಜಾಗಿಡು ಏಳು ಗುಡ್ಡೆಡು ಏಳು ಕಲ್ಲು ಏಳು ಕಲ್ಲು ಬಂಡ ಫಸ್ಟ್ಲ ಕಲ್ಲು ಅವೇ ಮಂಜ ಬಲ್ತ ಮಣ್ಣು ರಡ್ನೇ ಕಲ್ಲು ಬೊಲ್ಯದ ಕಲ್ಲು ಬೊಳ್ಯ ಮೂಜನೇ ಕಲ್ಲು ಅಗೇಲ ಅಜೇಲ ಅಗೇಲ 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 ನಾಲ್ನೇ ಕಲ್ಲು ಉಜ್ಜಿಲ ಉಜ್ಜಿಲ ಐದನೇ ಕಲ್ಲು ತಳ ತಲ ಆಜನೇ ಕಲ್ಲು ಜಾರ್ಲಗಟ್ಟೆ ಮಂಜ ಅಡೆಯನ್ನು ಗಂಡು ಪ್ರಕಾರದ ಮಣ್ಣು ಜಾರ್ಲಗಟ್ಟೆ ನಮ್ಮ ಗಂಡು ಪ್ರಕಾರದ ಮಣ್ಣು ಗಂಡು ಪ್ರಕಾರ ಗಂಡು ಪ್ರಕಾರದ ಮಣ್ಣು ಪರಕಲ ಗಂಡು ಪ್ರಕಾರದ ಮಣ್ಣು ಮಣ್ಣು ಜಾರ್ಲಟ್ಟೆ ಐದು ಪಕ್ಕ ಒಂಜಿ ಕಲ್ಲು ಉಂಡತ್ತೆ ಅವು ಸೋಮೇಶ್ವರ ಗ್ರಾಮ ಗ್ರಾಮ ಸೋಮೇಶ್ವರ ಅವು ವರ್ಷ ಗೊಂಜೆ ಕೋಲ ಅವು ಅಲ್ಪ ಅವು ಅವು ನಮ್ಮ ಏನಪ್ಪ ಅಲ್ಪ ಉಂಡು ಉಜಿಲದ ಕಲ್ಲು ಐನು ಕಲ್ಲು ಸೋಮೇಶ್ವರ ಆದೇವು ಅಷ್ಟು ವರ್ಷ ಗೊಂಜೆ ಕೋಲ ಒಟ್ಟು ಏಳು ಕಲ್ಲು ಆಜಿ ಕಲ್ಲು ಇಂಚುಂಡು ಒಂಜಿ ಕಲ್ಲು ಸೋಮೇಶ್ವರ ಐದು ವರ್ಷ ಗೊಂಜಿ ಅವು ಬಣ್ಣ ಇಂಚ ಬಣ್ಣ ಇಂಗ್ಲನ ಎಲ್ಲ ನಮ್ಮ ಆಟಿಡು ಬಾಕಿಲು ಪಂಡ ಸಂಕ್ರಾಂತಿ ತುಡರ ಬಲಿ ಅದು ಫಸ್ಟ್ ಕೋಲ ಮುಳ್ಳು ಮಂಜ ಬಲ್ತ ಮಣ್ಣು ಅವಡು ಮಣದಾನಿ ಒಂಚಿಕೆದ ಕೋಲ ಆ ಕಲ್ಲುಡು ಅವಡು ಐದೊಕ್ಕ ಪರಕೆದವಡು ಇಜ್ಜಿನ ಪರಕೆದ ಇತ್ತೆ ಅಣ್ಣರೆ ಒಂಜಿ ಸಂಗತಿ ಆದ ಗಂಡ ರವೀಂದ್ರನಾಥ ಪುಂಜ ಅಲ್ತ ಆರಾಧನದ ಕ್ರಮ ಒಂಜಿ ಕೊರಗತನೆಯ ಅಜ್ಜಕ್ ವಾ ರೀತಿಯ ಆರಾಧನಾ ಕ್ರಮ ಅವು ದಾದಾ ಗೊತ್ತುಂಡೆ ಪಂಜಂದ ಹಿಡ್ದು ವರಪ್ರಸಾದರು ಪಡೆದಿನ ಜಾಗಿರು ಅಜ್ಜನ ಐಕ್ ನಿಜವಾದ ಅಟಿಲ್ ಮನ್ಪೆರೆ ಐಕ್ ಒಂಜಿ ಕುಲಾಲ ಸಮುದಾಯದ ಕುಲುಲ್ಲೇರೆ ಅಟಿಲ್ ಮಲ್ಪೆರೆ ಕುಲಾಲ ಸಮುದಾಯದ ಕೋಡೆ ಬತ್ತಿತ್ತೀರ ಅವೇ ಸಮುದಾಯದ ಸುಮಾರು ಇಲ್ಲುಂಡು ಐಕ್ ಸುಮಾರು ಇಲ್ಲುಂಡು ಐಟ್ ಐಟ್ ಒಂಜಿ ಕೋರಿ ಕೋರ್ದ ಕಜಿಪು ಮೀನ್ದ ಕಜಿಪು ಬಸ ಕುಡು ಬಸಲೆ ಉಪ್ಪಡೆ ನುಪ್ಪು ಒಂಜಿ ಕಲ್ಲಡು ಮಾತ್ರ ದೋಸೆ ಅವಡು ದೋಸೆ ಈತ ಬಗೆ ಐಟಮ್ ಹಳ್ಳಿಡ್ ಮಲ್ತದೆ ಆಕಲ್ನ ಇಲ್ಲಲ್ಲ ಮಲ್ತದೆ ಬತ್ತೊಂಬರಡು ಮೂಲ್ಯನ್ನ ನಕಲ್ನ ಏತೆ ಆಕಲ್ ಲೆಪ್ಪುನು ಮೂಲ್ಯನ್ನ ನಕಲೇನ ಅಕ್ಲೆ ಪದ್ನಾಜಿ ಅಂದ್ರೆ ಲೆಪ್ಪುನಿ ಪದ್ನಾಜಿ ಪದ್ನಾಜಿ ಉಳ್ಳಾಯ ಪದ್ನಾಜಿ ಉಳ್ಳಾಯ ಅವೇ ಕೋಡೆ ಪಂಪಿನಗೆ ಅಪ್ಪಗ ನಿಕಲ ಮದಿಪು ಎನ್ನ ಮಾಯದ ನೋಡಿ ಪದ್ನಾಜಿ ಉಳ್ಳಾಯನ ಮದಿಪು ಎನ್ನ ಮಾಯದ ನೋಡಿ ಅಪ್ಪಗ ಅವಳು ಇತ್ತೆ ದನಿಕ್ಲು ಬತ್ತನ ದನಿಕ್ಲು ಅರಿಕೆ ಇಜಿನ ಅವಳು ಅಧಿಕಾರ ಮೂಲ್ಯನ್ನಾಗಿ ಇತ್ತೆ ದುಂಬುದ ಕಾಲುಡು ಮೂಲ್ಯನ್ನ ನಕಲು ಅರಿಕೆ ಮಲ್ಪೇರು ಅಂಡ ನೆತ್ತಬೂರ ಅಧಿಕಾರ ದನಿಕುಲ್ ನಕಲೆ ಬತ್ತಿ ಬೊಕ್ಕ ದನಿಕುಲ್ ನಕಲು ಮದಿಪುನು ದನಿಕುಲ್ ನಕಲು ದನಿಕುಲ್ ನಕಲೆ ಮದಿಪು ಮೂಲ್ಯನ್ನೇ ಮದಿಪು ಅಂಚ ಅಂಚ ಅಪಂಡ ಪದ್ನಾಜಿ ಉಳ್ಳಾಯರೆ ಮದಿಪು ಎನ್ನ ಮಾಯದ ನೋಡಿ ಎನ್ನ ಮಾಯದ ನೋಡಿ ಇಂಚ ಒಂದು ದನಿಕುಲಾರಿಕೆ ಮಂತಲ್ಲ ದೈವ ಅಂಚನೆ ಮನೋಡು ಅಂಚನೆ ಓ ನುಡಿಕಟ್ಟು ವ್ಯತ್ಯಾಸ ಇತ್ತೆ ಕಂಬೆರ್ಲು ಬೊಕ್ಕ ಕಂಬೆರ್ಲೆನ ಕರೆಕ್ಟ್ ನೀಚ ಪಣಪನ ದೈವ ಉಂಡು ಅವು ಬಬ್ಬರಿಯನ ನೆಟ್ಲ ನೀಚೆಯನ್ನು ಉಂಡು ಅಂಚಿ ಬಡಕಾಯಿ ಒನಕಾಯಿ ಅವು ಒಂಜಿ ರೀತಿ ಸೊಂಟೊಡ್ದು ತಿರ್ತದನೆ ಭಾಷೆ ಬಾತಿಯನ್ನು ಕೆಲವೊಂಜಿ ಸರ್ತಿ ನಮ್ಮ ನೆಟ್ಲ ಕೆಲವು ಜನ ಪಾತಿರ್ಬೇರು ಅತೆ ಪಾತೆರ್ನಾಗ ಬಂಡ ಕೆಲವು ಪಾತಿರ್ಬೇಕು ಅಂಡ್ ಅವು ಆತು ನೆಟ್ಟಿಜ್ಜಿ ಐಟ್ ಸೊಂಟೊಡ್ತಿರ್ತು ಒಂಜಿ ಪೆದಂಬೆ ಪಾತೆರ್ ಚಿತ್ತನ ಉಂಡು ಈ ನೀಚಾಗಲ ಇತ್ತ ಅವಳು ಕೊರಗಜ್ಜೆ ಎಂದು ಲೆಪ್ಪೇರು ಅವು ನೀಚೆ ಕೊರಗಜ್ಜೆನೇನ ಅತ್ತೆ ಕೊರಗತನೆಯ ಬೇತೆ ಆ ನೀಚೆ ಬೇತೆನ ಅವು ಇತ್ತೆ ದುಂಬು ಬಂಡ ಈ ಕೊರಗಜ್ಜನ ಇತ್ತು ಪ್ರಾಚಾರ್ಯಜ್ಜನ ಈ ಇಂಚಿ ನಮ್ಮ ಉಡುಪಿ ಸೈಡ್ ಇತ್ತೆ ಇಂಚಾಂಡಿ ಅಲ್ಪ ನಿಜವಾದ ಅಜ್ಜನ ಬಣ್ಣದ ನೀಚೆಂದಿ ಇತ್ತనండి ಅಂಚೆ ಅಂಚೆ ಅಜ್ಜ ಕಟ್ಟದೇನು ಬೊಕ್ಕ ಇತ್ತೆ ಆ ನೀಚೆ ಬದು ಕೊರಗಜ್ಜೆ ಆತುಂಡು ಓ ಐನ ಅಕ್ಲ ಸಮಾಜ ಅಕ್ಲ ಪನ್ಪುನ ಅಂಚೆ ನೀಚೆಂದಿ ದುಂಬು ಪರಂಪರೆ ಬೈದಿನ ಅಂಚೆನ ಅಕ್ಲನ ಐನ ಇತ್ತೆ ಈ ಇಂಚಿ ಇಂಚಿದ ಅಕ್ಲು ಪೋದು ನೇಮ ಮಾತ ಕಟ್ಟದು ಐತೆ ಕೊರಗಜ್ಜೆ ಅಪಂಡ ದೈವ ಅವ್ವೆ ದೈವ ಅವ್ವೆ ಅವ ಅಂಚಿದಾಕ್ಲಿನ ಭಾಷೆ ಅವು ನೀಚೆ ಅತ್ತೆ ಅಪಗ ಐಕೊಂಜಿ ಎಲ್ಲೇ ಸಮರ್ಥನೆ ಕೊರಲಿ ದಯಬಂಡ ನಮ ಕೊರಲಿ ಅಕುಲು ಕೊರ್ರೆ ಆಪುಜಿ ದಾಯಗಂಡೆ ಕೆಲವು ಕಾನೂನು ಕಟ್ಲೇಡು ಎಂಚಂದ ಕೆಂಡಾಗ ದುಂಬುದ ಕಾಲ ಅಕ್ಲ ಸಮಾಜ ಬೈದನ ಅಂಚೆ ಅತ್ತು ದುಂಬುದ ಕಾಲಡು ಈ ನಮ್ಮ ಸಮಾಜಡು ನಿಮ್ನ ವರ್ಗನು ಒಂಜಿ ತುಳಿತಕ್ಕೊಳಗಾಪಿನ ಕಾಲ ಇತ್ತಂಡು ಇತ್ತ ಸಂವಿಧಾನ ಬದಲಾತಂಡು ಕಾನೂನು ಕಟ್ಲೆ ಬಲಿಷ್ಠ ಆತಂಡು ಅಂಚಾದ ಮಾತಿರ್ನ ಮನಸ್ಸಿಲ ಬದಲಾತಂಡು ಪ್ರತಿಯೊರಿಗ್ಲ ಗೌರವ ಕೊರ್ಪರಿತ್ತೆ ಪ್ರತಿಯೊರು ಏರಡಲ ಆ ಜಾತಿ ಭೇದ ಪರಪರವು ಕರಂಚಿದಂಡಿತ್ತೆ ಕರಂಚಿದಂಡು ಆ ಸಂದರ್ಭದಲ್ಲಿ ಲೆತ್ತೊಂತೀನಿ ನೀಚ ಲೆತ್ತೊಂತೀನಿ ನೀಚ ಆ ರೀತಿ ತಗೊಂಡಿತ್ತಾರೆ ಆ ಕಾಲಘಟ್ಟದ ಪುದರಿತ್ತೆ ವಾಡಿಕೆಡೆ ಒರಿದಂಡು ಒಂಜಿ ಲೆಕ್ಕೊಡು ನಿಕ್ಲೆಗೆ ಮಲ್ಲ ನಮಸ್ಕಾರ ದಯಗೆಂಡ ನಿಕುಲು ಅಂಚಿಬೋದು ಆ ಪುದರ್ನ ಬದಲ್ತಿತ್ತೆ ಕೊರಗಜ್ಜೆಂದೇ ಮಲ್ತಾರೆ ಒಂಜಿ ಲೆಕ್ಕೊಡು ನೀಚ ಪನ್ಪಿನ ಶಬ್ದ ದೂರ ಆವಡು ಯಾನ್ ನಿಕುಲ ವಿನಂತಿ ಮಲ್ಪುನದಾದ ಕೆಂಡ ನೀಚ ಪನ್ಪಿನ ಶಬ್ದ ಇಂಚ ದೂರ ಆಪುಂಡ ಆ ಕಟ್ಟುಪಾಡಲು ಬರಡು ನೀಚ ಶಬ್ದ ಆ ವರ್ಡ್ ನುಡಿಕಟ್ಟಲ್ಲ ಬದಲಾಂಡ ಎಡ್ಡೆ ಪಂಡ ದೈವದ ಕಟ್ಟು ನುಡಿ ಕಟ್ಟಬೋಡು ಈ ಪೆದಂಬು ಶಬ್ದೊಳ್ಳ ನೆಟೆಜ್ಜಿ ಅಂಚಿದ ಮರಗಳಿಗೆ ಅಂಚೆನಿ ಒಂಜಿ ಮರ್ಲರ್ಲಕ ಅಕ್ಲ ಸುಕ್ಕ ಪೂಜಿ ಯಾನೆ ಆವಡು ದೈವ ನಮ್ಮ ಚಾಕಿರಿ ಏತು ಆ ನೀತಿ ನಿರ್ಮಾಣ ಮಲ್ತಿ ಹಾಗೆ ನಿಜವಾದ ಸುಖಾನಿ ಸುಖ ನಾವು ಅವು ಒಂಜಿ ಮರ್ಲ ಬೊಕ್ಕ ಮರ್ಲ ಬತ್ತನಕ್ಲಿ ಸತ್ಯ ಅತ್ ಯಾನ್ ಪಣಪನೆ ಮೈಲಣ್ಣ ಈರು ಹಿರಿಯ ಆಯ್ನಾರದಿತ್ತೊಂದು ಮೊಕಲು ಹಿರಿಯ ಆಕ್ಲಾದಿತ್ತು ಒಂಜಿ ಅಕ್ಲ ಬುದ್ಧಿವಾದ ಪಣಪನೆ ದಾದಗೆಂಡ ತಮಾಷೆ ಇಪ್ಪುಂಡು ಉದಾಹರಣೆಗೆ ಲೆಕ್ಕ ಉಂಡು ಇದು ಎಂಗ್ಲೆಗ್ ಬಬ್ಬರಿ ಅಜ್ಜೆ ಮಾಮಲ್ಲ ಕಾರಣಿಕದ ದೈವ ಎಂಕ್ಲೆ ಮಲ್ಲೆಡು ಎಂಕುಲು 48 ಸುತ್ತು ಬಳಿಯಾದ ಆಪನ ನೇಮಂಡು ಅವೇ ಎಂಕಲ್ನ ಜುಮಾದಿನ ಸೇರಿಗೆಡುಪ್ಪನಾಗ ಕಟ್ಟು ಕಟ್ಲೆ ನೇಮನಾಗ ರಾತ್ರಿ ಪುಲ್ಯ ಮುಟ್ಟ ನೇಮ ತೂದು ಜನಗಳಿಗೆ ಬಚ್ಚಲಾದಿಪ್ಪುಂಡೆ ಅವಾಗ ಒಂಜಿ ಎಲ್ಲಿಯ ಹಾಸ್ಯ ಉಂಡು ಎಂಚ ಹಾಸ್ಯಗೆಂಡ ಅವ್ಲು ಬತ್ತದ ವಾದ್ಯದ ಕಲ್ಡ ಇದೆಂದ್ರ ಅವುಗೇನ ನಾಟ್ಯಗು ಇದು ನಲ್ಲೆಯವರು ಪಾಠ ಹಾಕ ಈಚೆ ಬಣ್ಣ ಪೆದ ಪೆದಂಬಿಚ್ಚ ஒரு ನಲ್ಲೆ ಪಾಠ ಹಾಕ ಇದು ನಲ್ಲೆ ಪಾಠ ನಿಕ್ ಜಂಡುಗಾಯ್ಕು ಒರ ಬಳೆ వేచೋಡು ನಿಕ್ ರಡ್ಡುಗಾಯ್ಕು ಒಂಜಿ ಬಳೆ ದೇವಡು ಇಂಚ ಪೂರ ಒಂಜಿ ಆರೋಗ್ಯಕರ ಹಾಸ್ಯ ಐದೊಕ್ಕ ನುಡಿಕಟ್ಟುಗನ ಕೂಡ ಅವೇ ಗಂಭೀರತೆಗೆ ಬರಬೇರದು ಆ ಕಟ್ಟು ಯಾನ್ ಇಂಚ ಬತ್ತೆ ದಾದ ಸಂಗತಿ ಅದನ್ನು ಭಾರಿ ಪೊರಳು ಬರ್ಕೊಂಡು ಈ ಹಾಸ್ಯ ಅಪಹಾಸ್ಯ ಒಕ್ಕ ಅತಿರೇಕ ಇರವಲ್ಲಿ ಆಂಡ ಮೇರ್ಬನ್ಲ ಮೇರ್ಬನ್ಲ ಎಡ್ಡೆ ಉತ್ತರ ಕೊರಿಯರ್ ಮಾಯಿಲನ್ನ ಭಾರಿ ಖುಷಿ ಅಂಡ ದಾಯಕೆಂಟ ಈ ವಾಸ್ತವತೆದಂಚಿನಿ ಧೈರ್ಯೋಡು ನಿಷ್ಠೂರವಾದಿ ಇರು ಬೊಳ್ಪು ಪರಡೆ ದಾಯಕೆಂಡ ನೆಟ್ಟು ಮುಲಾದಿ ಹೆಜ್ಜೆಂಕಲ ಮಾಯಿಲನ್ನ ಬಣಪನಕ್ಕೆ ದಾಯಗೆಂಡ ಒಂಜಿ ವೇಳೆ ಏರೇ ಚಾಕಿರ್ದಕುಲು ಅವು ಮಲ್ತಿನ ತಪ್ಪುಂದಂಡ ಹಾಗೆ ಅವೇ ಆ ರೀತಿ ಆಪುಂಡು ಆ ರೀತಿ ಆಪುಂಡು ಪಂಡ ఆయన ಸ್ವಭಾವನೆ ಅವು ಮರ ಪಂಡ ಇತ್ತ ಅವೇ ಮಂಡಿ ಮೀಸೆ ಇದು ಕಟ್ಟು ನಾನು ನಮ್ಮನೆ ಮಲ್ಪೇರು ಅಣ್ಣಾಕ್ಲು ಪುದ್ದಾರು ಅಲ್ತದೆ ಪೋಡು ಸಾರ್ಲ ಯಾನ್ ಸಾರ್ಲ ಪಟ್ಟ ದೈವ ಅಂದೇ ಮನೋಡಿ ಅದೇ ಓಲು ಅವಳು ವಾ ದೇಶದ ಕಟ್ಟಡೆ ಯಾನ್ ಸಾರ್ಲ ಪಟ್ಟ ದೈವ ಅಂದೇ ಬರ್ಪುಂಡು ಹಾಕುಲು ಸಾರ್ಲ ಬಟ್ಟದ ದೈವ ಮೂರುಲ್ಲಾಗುಲು ನೆಪ್ಪುನಗ ಅವೇ ಕ್ರಮ ಅವೇ ಬರಡು ಓಲು ಕಟ್ಟಡಿ ಕೇರಳ ಅವಡು ಓಲು ಕಟ್ಟಡಿ ನಾನು ಸಾಧಾರಣ ಕಾಂಜನಾಡ ಉಂಟ ಪೋತೆ ಆಂಡಲ ಉದರ್ ಸಾರ್ಲ ಬಟ್ಟದ ದೀಪು ಅದೇ ಕಟ್ಟಣ ಇದಕ್ಕೆಲ್ಲ ಜನ ಶಾಂತ ಪದವು ಬೊಕ ಮುಲಿಯ ಎಂಕಲ್ನ ಆದಿ ಸ್ಥಳ ಅವಳು ಕಟ್ಟುನಾಕಲ ಪನ್ಪುಣ ಎಂಚ ಗೊತ್ತುಂಟು ಯಾನ್ ಸಾರ್ಲ ಬಟ್ಟದ ದೈವ ಅನ್ಪುಣೆ ಮೂಜಿ ಜನಗಳ ಒಂಜಿ ಪ್ರಶ್ನೆ ಭಾರಿ ಆಘಾತಕಾರಿ ಪ್ರಶ್ನೆ ಭಾರಿ ಬೇಜಾರದ ಪ್ರಶ್ನೆ ಯಾನ್ಲ ಒಂಜಿ ರಾತ್ರಿ ಹೆಂಗ ನಿದ್ರೆ ಬರಂದಿನ ಚಿತ್ತನ ಪ್ರಶ್ನೆ ದಯಪಂಡ ಅನ್ಲ ಕೊರಗಜ್ಜಗೆ ಪಲ ಪರಕೆ ಬಂಡ್ಪನ ಕ್ರಮ ಉಂಡು ಭಾರಿ ಬೇಜಾರು ಒಂಜಿ ಚಿತ್ರ ಆಪುಡು ಯಾಕಡ ಭಾಸ್ಕರಣ್ಣಕ್ಕೆ ಪ್ರಶ್ನೆ ಚಿತ್ರ ಆಪುಡು ಗುಳಿಗೆ ಇತ್ತಿನಲ್ಪ ಅಪ್ಪೆನವರ ಕಟ್ಟವನ ಚಿತ್ತನ ಕ್ರಮ ಉಂಡು ಒಂದು ಮೇರೆ ಬಂಡೆ 7 ಜನ ಒಂಜಿ ಕೊರಪೋಲುನು ಕಟ್ಟದಿರು ಕೊರಗಜ್ಜಗೆ ಬೊಡೆದಿ ಮಲ್ತು ಬಾಡ್ದಿರು ಮಲ್ತೇರು ಒಂದು ಏತು ಸರಿ ಮಾಯಿಲಣ್ಣ ಅವು ಎಂಕ್ ಏನು ಪಣಿಯರ ಸಾಧ್ಯ ಇಜ್ಜಿ ಅವು ಅಕ್ಲು ಮಲ್ತೇರಿ ಮೊಗಲು ಕಟ್ಟದೇರಿ ಏರಿ ಕಟ್ಟುನಗಳು ಕಟ್ಟದೇರಿ ಆಯಗ ಒಂಜಿ ಲೆಪ್ಪು ಒಂಜಿ ಲೆಪ್ಪು ಬುಲಿಪೋಯಣ ఆయన ಒಂಜಿ ಆಯ ಎಂಚಾಪುಂಡು ಬೊಕ್ಕ ಗೊತ್ತಾಪುಂಡು ಆಯಗ್ ಆಂಡ ಆಯ್ ಲೆಪ್ಪುನಾಗ ಪೋಡಾಪುಂಡು ಇತ್ತೆ ಯಾನೊಂಜಿ ಪನ್ಪೆ ಎಂಕೊಂಜಿ ಕಟ್ಟೆರನೆ ಲೆತ್ತಾರೀರು ಎಂಕಡೆ ಪೋಂದೆ ಪೋಯಚ್ಚಿ ಪೋಯಿನದಾಗ ಕಟ್ಟು ಪನ್ಪೇರು ಇಂಚ ಇಂಚ ಮಲ್ಪೋಡು ಎಂಕ ಮಲ್ತೆಜಿರ ಯಾನ್ ಪಿರ ಬರೋಡು ಇಸ ಆಪುಂಡು ಅಂಚ ಹಾಂ ಹಾಂ ಉಂಡು ಇಂದ ಕೊಟ್ರೆ ಸಂಬಾಲ್ ದಿಕ್ಕುಂಡು ಕಟುನಾಗ ಸಂಬಾಲ್ ದಿಕ್ಕೊಂಡು ಬೊಕ ಕ್ರಮವು ತಪ್ಪು ಏಳು ಕೊರಪುಲು ಏನ ಲೆಕ್ಕೋಡು ಸರಿಯಾಯಿನ ಪಾತೆರ ದಾಯಂದಿಕೆಂಡ ಎಲ್ಲದ ದಿನ ಸಮಾಜೋಡು ನಮಕ್ ಸಾಮಾನ್ಯರಾಯಿನಕ್ಲೆ ಎಂಕ್ಲೆ ಬದುಕೋಡು ಸತ್ಯ ನಮಕ್ ಬದುಕೋಡು ಎಲ್ಲ ದಿನ ತಪ್ಪುಗೆಂಡ ತಪ್ಪೆ ಏಳು ಕೊರಪೋಲು ಅಜ್ಜಗಿಜ್ಜಿ ಮದಿಮೇನೆ ಆತಜಿ ಅತೆ ಅಜ್ಜ ಮದಿಮೇನೆ ಆತಜಿ ಒಕ್ಕ ಕೊರಪೋಲು ಹೊಡ್ತುರ್ದು ಮೊಕಲ ಕಿಸೇರ್ದು ಕೊರಪೋಲು ಅತೆ ಅವತ್ತಂದ ಆ ಮೇಕಪ್ ತೂಡಿ ಅಯ್ಯೋ ಎಂಕ್ ತೂದು ಎಂಕ್ ಬಾರಿ ಕಣ ನೀರು ಬೈದಂದ ದಾಯಗಂಡ ನಮ್ಮ ತುಳುನಾಡದ ಆರಾಧನೆದ ಬಗ್ಗೆ ಆತ ಶ್ರದ್ಧೆ ನೆಕ್ ಈರ್ದಾದ ನಿಕುಲ್ದಾದ ಬಂಡ್ಪಾರೆ ಒಂಜಿ ಬೇಜಾರ್ದಾದ ಗೆಂಡ ಒಂಜಿ ಖುಷಿದಾದ ಗೆಂಡ ಆ ಕೊರಗ ಸಮುದಾಯದಕುಲು ಕಾನೂನು ಕ್ರಮ ಐಕ್ ಕೂಡ ಒಂಜಿದಾದ ಗೆಂಡ ಅವಿನ ಏಳುವೇರೆ ಇಂಚಿನ ಬೇತೇನೆ ಸಿರಿಕುಲು ಅವೇನು ಬುಧಾರ ಕೊಡ್ತಾರೆ ಸಿರಿಕುಲು ಕೊರಗದನಿಯನ್ನ ಬಡಿದೆ ಆಪನಂಚ ಅಪಂಡ ಎಂಚ ಮಲ್ತನ್ ಲಾಪುಂಡು ಅಪಂಡ ಆರಾಧನೆ ಮಲ್ಪುನಕುಲು ಮೂರ್ಖೇರು ಎಂಕುಲು ಇನಿತ ದಿನ ಮುಟ್ಟ ದಯವಂಡ ರಾಜಂದ ಇವ ಪಂಜಂದೆ ಅಜ್ಜ ಕೊಡ್ತೀರ ಇಂದು ವ್ಯವಸ್ಥೆ ವ್ಯವಸ್ಥೆ ಆನೆದ ವ್ಯವಸ್ಥೆ ಎನ್ಮನೋದು ವರ್ಷದ ಪೊರ್ತುಡು ಕೋಲ ಇಂಚ ಅಂತಲ್ಲ ನಿಕ್ಕಲ ಆ ಕೋಲನ ಅವೇ ರೀತಿ ಮನ್ಪೆನೆಗಳು ಪ್ರಾಮಾಣಿಕವಾದ ಪ್ರಯತ್ನ ಬರೋದು ನಿಕ್ಕಲಿಗೆ ಉಂಟು ಪಂಜಂದಾಯಲ ಅಜ್ಜಲ ಕೋಟಿ ಗಟ್ಲೆಡು ಕೊರಡು ಕೊರಡು ಅವು ಸದ್ವಿನಿಯೋಗ ಮಲ್ಪರೆ ಅಜ್ಜನ ಮೂಲ ಕಟ್ಟಿಗೆ ವ್ಯತ್ಯಾಸ ಪೆಡ್ಲೈಟ್ ಮಲ್ಪೊಲಿ ಬಂಗಾರದ ಬೊಲ್ಪು ಮಲ್ಪೊಲಿ ಬಣ್ಣ ಈ ಪಂಜಂದನ ಕಟ್ಟು ಬಂಡೆ ಇಂಚ ಬಣ್ಣಾಗ ನಿಕ್ ತೂ ತೂಡರ ಮೆಚ್ಚಿ ಪಂಡ ದೀಪ ದಾಲಜ್ಜಿ ದಾಲಜ್ಜಿ ಮೊಬೈಲ್ ಬಂದು ಕತ್ತಲೆ ಇನ್ನ ದಾಲೆ ವರ್ಷಗಳ ಕತ್ತಲೆಗೆ ಇತ್ತಣ್ಣ ದುಂಬು ದುಂಬು ಇತ್ತು ನೀರು ನೀರು ತಡ್ಪಿಡ್ ನಿಲಿಕೆ ನೀರಿ ನಲ್ಲ ಕೊಡೆ ಚಂಡ್ಯ ದೇವಡು ಅಜ್ಜೆಲ್ಲ ಚಂಡ್ಯ ದೇವ ಎಂಕೆಲ್ಲ ಚಂಡ್ಯ ದೇವ ಅಗ್ಗೆಲ್ಲ ಚಂಡ್ಯ ದೇವಡು ಆ ಬಂಡ ಪೊರ್ತುಡು ಅಜ್ಜೆ ಒಂಜಿ ಚೂರು ಮಾತ್ರ ಮಾಪುಲ್ಪಿ ಅಗೆಲ ಚೂರು ಆ ಪೊರ್ತು ಒಂಜಿ ಬರ್ಸ ಕಮ್ಮಿ ಆಪುಂಡು ಚೂರು ಕಮ್ಮಿ ಖಂಡಿತ ಇತ್ತೆ ಅಜ್ಜನ ಲೀಲೆ ಇತ್ತಿನಟ್ಟಿ ಇನಿವರೆ ಮುಟ್ಟ ಅಗೆಲ್ದ ಸಂದರ್ಭಡು ಹಾಲಾವಂದಲಿಕ ತೂಪೆ ದಾಯಗಂಡ ಒಂಜಿ ಸಂಗತಿಪ್ಪು ಎನ್ನಮ ಒಂಜಿ ವಿಶ್ಲೇಷಣೆ ಆತೆ ದಾದಗೆಂಡ ಅಜ್ಜನಲ ಪರೀಕ್ಷೆ ಬರ್ಸಾವಡು ದೊಂಬಾವಡು ಗಾಳಿ ಆವಡು ಪ್ರಕೃತಿ ನಿಕ್ಲೆ ದುಂಬ ಅತೆ ಅಪಗ ಅವೇನ ಅಜ್ಜಿ ಒರಿತೊನ್ನೆಟ್ಟು ತುಲೆ ಆವಾರ ಬಂಜಿದ ಸೊನತ ಆಲಾಯರ ಅದು ಏತು ಕೊರಡು ಇನಿ ಮುಟ್ಟವ ಆತು ಜೀವನದಂಡ ಅಜ್ಜನಲ್ಲಿ ಮರಂಪು ಮುಟ್ಟ ನೀರಾಪಿ ನಡೆ ಒಂಜಿ ಚೂರು ಅಗೆಲ್ದ ಸಂದರ್ಭದ ಅಜ್ಜೆ ಮಾಪು ಮಲ್ಪೆಂದ ಅಜ್ಜನ ಕಾರಣಕ್ಕೆ ಅತೆ ಕೋರ್ದಬ್ಬು ದೈವದ ಧೂಪದ ಬಟ್ಟಲ ಪತ್ತುನಾರು ಕೊರಗಜ್ಜ ದೈವಗ ಧೂಪದ ಬಟ್ಟಲ್ ಪತ್ತೊಲಿಯ ಅವು ಬಂಡ ಇತ್ತೆಂಚಾಣಿ ಬಣ್ಣ ಬಣ್ಣಗ ಬಲ್ಲಿ ಒಂಜಿಲ ಕೊಡಿ ಇತ್ತ ಆ ಕೋರ್ದಬ್ಬ ದರ್ಶನ ಕುಲಿ ಅಜ್ಜನ ದರ್ಶನ ಅಲ್ಪರ ಐಕದಾನೆ ಅಲ್ಪರ ಹಾಕೊಂಡು ಕಾರು ಗಗ್ಗರ ಹಿಡಿದು ಮುಟ್ಟಲದ ಇದು ಅಂಜಿ ನಮ್ಮ ಉಡುಪಿಲ ಉಂಟು ಮುಟ್ಟಲದೀದು ಬಣ್ಣಬಾರ್ದು ಈ ಏರಿ ಕೋರ್ದಬ್ಬನ ಮಣಿಚಿட்டு ಬರ್ಪುನಕ್ಲಿ ಮಲ್ಪೆರ್ ದಾದಾಣ ಬೇರೆ ಹಾಕೊಂಡು ತಾಲ ಮಲ್ಪೆರ ಲೆಕ್ಕಂಡ ಬಲ್ಲಿ ಲೆಕ್ಕಂಡ ಒಂದು ಮಲ್ಪೆರ್ಲ ಬಲ್ಲಿ ಮುಕುಲ ಅವು ಮಲ್ಪೆರ್ಲ ಬಲ್ಲಿ ಅತೆ ಇಂಚ ಇಂಚ ಆಪುಂಡು ಸರಿ ಅತ್ತು ಅವು ಹಾಕುಲು ಜಾತಿ ಗುಡ್ಡಾಕ್ಲಿ ಸರಿ ಮಲ್ಪುಡು ಹಾಕುಲಿ ನಮ್ಮ ಕೋರ್ದಬ್ಬ ಸ್ಥಾನದ ಹಾಕಲಿ ಸರಿ ಮಲ್ಪುಡು ಇಂಚ ಮಲ್ಪರೆ ಬಲ್ಲಿ ನಿಕ್ಕುಲು ನಮ್ಮಡ ದೂರ ಗೊಪ್ಪುನತ್ತ ಅತ್ತ ಆರು ದೂರ ಅತ್ತ ಸಂಶಯ ಸಂಶಯ ಅಕ್ಲ ಸಮಾಜ ಅಕ್ಲ ಅಕ್ಲ ಬುಡ್ದು ಪಿದಯ್ಯಪ್ಪ ಜನಪುರ ಮೇಕಲ್ ನಂಬೆರ ಸುರು ಅಂತಾರ ಇತ್ತೆ ನೆಕ್ಸ್ಟ್ the ಪ್ರಶ್ನೆ ಅವೇ ಒಂದ್ ಎಡ್ಡೆ ಪ್ರಶ್ನೆ ಆ ಬಗೆಟ್ ಅಮೂಲ್ಯ ಪ್ರಶ್ನೆ ಮಾಯಿಲನ್ನಡಲ ನಿಕಲ್ಡಲ ದಾದಂದ ಕೆಂಡ ಅಜ್ಜಗ್ ಪಂಜಂದಾಯ ಕೊರ್ತು ನಂಚಿತ್ತನ ವರಫಲ ವರಬಲ ದಾದಕೆಂಡ ಓಲು ಪೋಂಡಲ ಅಜ್ಜಗ್ ನಿಲ ತಿಕ್ಕುಜಿ ಆ ಎಂಚಿನ ತಾಕತ್ತಾನ್ಲ ನಿಲ ತಿಕ್ಕುಜಿ ದಾಯಗೇಂಡ ಅವಲ್ತ ಕೆಲವು ನುಡಿಗಟ್ಟು ತೂನಾಗ ಹೊರರ ನಮಕ್ ಕರ್ಲು ಕತ್ತೆರ್ದು ಬರ್ಪುಂಡು ಸುರುಕು ಪಂಜಂದಾಯ ದೇವಡ ಬಾತೇನ ಪಂಜಂದಾಯ ಆತ ಎಲ್ಲೇ ಮಲ್ತ ಬಾತಿರ್ವೆ ನುಡಿಗಟ್ಟು ನುಡಿಗಟ್ಟು ಭಾರಿ ಎಲ್ಲೇ ಮಲ್ತ ಬಾತಿರ್ ಕೆಲವೊಂಜಿ ಸರ್ತಿ ನಮಗೆ ಸಾಮಾಜಿಕ ನ್ಯಾಯದ ಬಗ್ಗೆ ಬಾತಿರ್ನಾಗ ಆಂಡಲ ಕೊರಗತನಿಯ ದೈವ ಆ ಪಂಜಂದಾಯ ದೈವಗೆ ಸರಿಯಾಯಿನಂಚಿತ್ತಿನ ಭುಜಬಲ ಕೊಡ್ತು ಭುಜಬಲ ಕೊಡ್ತು ಅಜ್ಜೆ ಉಂತಕೊಂಡು ಇನಿ ಪಂಜಂದಾಯನ ಭಂಡಾರ ಕೊರಗಜ್ಜಿ ಜಿಂಜಾವಣ ಬೇಜಾರ ಭಂಡಾರ ಕೊರಗಜ್ಜಿ ಬೆಂದದು ದಿಂಜಾವಣ ಬೆಂದದು ಅಜ್ಜೆ ಜಿಂಜಾವಣ ಈ ಸಂದರ್ಭಡು ಆಯ ಕೊರ್ತಿನ ವರಬಲ ಮಲ್ಲೆ ಅರಸು ಪಟ್ಟದ ಒಂಜಿ ವ್ಯವಸ್ಥೆ ಮಲ್ಲೆ ನಮಕ್ 7 ಕಡೆ ಕಲ್ಲು ಅಜ್ಜಿ ಮೇರು ಪಂಡಿನಲ್ಕನೆ 7 ಕಲ್ಲು 7 ವರ್ಗ ಸಾರಳ ಪಟ್ಟ ಅಂಚನೆ ಊರುಡು ಅಟಿಲು ಕಾಡಿನ ಮೆಚ್ಚಿ ಒಂದು ನೆತ್ತ ಅರ್ಥದಾದ ಯಾನ ತೇರ್ಲೆ ಲೆಕ್ಕೊಡು ಈ 7 ಕಡೆ ಕಾಡು ಮೆಚ್ಚಾವಡು 7 ಕಡೆ ಕಲ್ಲುಡು ಮಾತ್ರ ಅಜ್ಜಾಗ ಕೋಲಾವಡು ಬಾಕಿ ಕಡೆ ಊರುಡು ಅಟಿಲ್ ಎನ್ನ ಅಜ್ಜೇರು ಬಂತೀನಿ ಅಂಜಂಡ ಅಜ್ಜಗದಾಲ ಪರಕೆ ಬಂಡ್ಪುಂಡ ಅಗೆಲ ಬಂಡ್ಪುಂಡ ಎಂಕುಲ್ನ ಇಲ್ಲ ಜಾಲ್ಡೆ ಅಡೆ ಬರಡು ತಡುಪೇಡು ಬಲಸದು ಅಜ್ಜಾಂದು ನಟ್ಟಿನಡೆ ಅಂಬಿ ನೀರು ತಲ್ಪೋಡು ಸುರುಕು ಸುರು ಅಂಬಿ ನೀರು ತಪ್ಪಿತ್ತನ ಬನ್ನೋಡು ಸುರುಕು ಅಂಬಿ ನೀರು ತಲ್ಪೋಡು ಐದಕ್ಕ ಇಲ್ಲಲ್ಲ ಇರು ಬಣ್ಣ ಪೂರ ಕುಡುಬ ಸಲೆ ಅದಿಪ್ಪು ಕೋರಿ ಮೀನು ಐದಕ್ಕ ಇರಗ ಕಲಿ ದೋಸೆ ಈತೇನ ಮಲ್ತದ ಬೀಡ ಉಂದೇನು ದೀದ್ ತಿರ್ಗುದಂತೋಡು ಕೈ ಮುಗಿದು ತಿರ್ಗುದಂತೋಡು ತಿರ್ಗುದಂತದಾಯ್ಬೊಕ್ಕ ಕೂಡ ಪಂಡ್ರಂಡಲ್ಲ ಒಂದಿನ ಆನೆ ಆನೇನಿ ಎಲ್ಲಿಗೊನೇನಿ ಇಂಚಗೊನೇನಿ ಬರ ಪನ್ಪನ ಕ್ರಮ ಐದುಗ ತಿರ್ಗದು ನೀರು ತಲ್ತದ ವಿಸರ್ಜನೆ ಅಜ್ಜಾಗ ಇತೇ ಕ್ರಮ ಇತೇ ಕ್ರಮ ಇತ್ತೆ ಓಲು ಅಂಚ ತಡಪೇದ ಮಲ್ತಂದ್ರೆ ಅಲ್ಪ ಪೂರ ಕಲ್ಲದಿ ಓಲು ಕೊಲ್ತಿರಡಿ ಕೋಲ ಹಾಪಂಡ ಅಲ್ಪ ಪೂರ ಲೈಟಿಂಗ್ ಆ ಒಂದು ದೋಲೆ ನೆಟ್ಟ ಆ ಒಂದಿನ ಬ್ಯಾಂಡ್ ಗರ್ದಡ ಅಕಲ ಅಕಲ ತಾಕತ್ತೆ ಆಯ್ತು ಒಂದು ಸರಿಯ ತಪ್ಪ ಅಂದ ಒಂಜಿ ಪ್ರಶ್ನೆ ಪಂಡತೆ ಕಾಲ ಚೇಂಜ್ ಅಂದ್ ಪಣ್ಣಾಗ ದನಕ್ಕಲ್ನ ಜನಕ್ಕಲ್ನ ಅಂಚ ಮನಸ್ಸು ಉಪ್ಪುಂಡು ಯಾನು ಮಲ್ಲೆವಡು ಯಾನು ಮಲ್ಲೆವಡು ಯಾನು ಮಲ್ಲೆವಡು ಯಾನು ಮಲ್ಲೆವಡು ಅವಾಗ ಐಕ ಅಜ್ಜ ದಾನ ಮಾಡಿ ಎಲ್ಲ ಗೊತ್ತಿದ್ದು ಮದಿಪು ದುಂಬು ಮಾಯ ಬೊಕ್ಕ ಮದಿಪುನು ಮೀರುವೇನಾ ದೈವೋಲು ದುಂಬು ಮದಿಪು ಮದಿಪು ದುಂಬು ಮಾಯ ಬೇರೆ ಮಾಯ ನಿಜವಾದ ಮಲ್ಪೋಲಿಯ ಮಲ್ಪೆರ ಬಲ್ಲಿ ಅಕ್ಕಲ್ನ ಸ್ವಾರ್ಥ ಎತ್ತನ ದೈವದ ಶಬ್ದ ಆತೇ ಉತ್ತರ ಯಾವ ಏನಾತೆ ಅಣ್ಣರೆ ಯಾನು ಪಣಪುನ ಈ ಸಂದಿಡು ದಾಯಕಂಡ ಇರುವಂತ ಸುಲಭ ಆಪಿ ಲೆಕ್ಕ ಈ ಪಣ್ಪನೆ ಈ ಕೊರಗತನಿಯ ದೈವ ದೈವ ಆದ ಬನ್ನಾಗ ಮಾಡಬತ್ತಿ ಮೈಸಂದಾರ ಮಾಯಮಲ್ತದ ಆಯಿ ಬುಕ್ಕೋ ಇಡೆ ಬನ್ನಾಗ ಗುಳಿಗನ ಸಾರಿತ್ಯ ಓಲ ಓಲಾಣ್ಲ ಓಲ ಸಂದಿಡು ನೋಡಿ ಕಟ್ಟಡ ಓಲ ಅಪಗ ಆ ಮರ್ಗಿಲ್ಡ್ ದಾಲ ಗುಳಿಗಗ ಆ ಓಡೇ ಬಣಪನ ಅವು ಪಂಡ ಈ ಪಂಜಂದಾಯನ ಅಂಡಾರ್ದ ದೈವ ಗುಳಿಗೆ ಆ ಪಂಜಂದಾಯನ ಅಂಡಾರ್ದ ಗುಳಿಗೆ ಅಂಚಾದ ಅಜ್ಜಗಾಣಕ ಐಕೊಂಜಿ ಆ ಪಿಲಾರ್ ಗ್ರಾಮಡ ಅವಡು ಬೊಕ ಇಂಕಲ್ಪಲ ಉಂಡು ಇಜ್ಜಿಂದ ಅತಿತೆ ಪಿಲಾರ ಗ್ರಾಮಡು ಪಂಜಂದಾಯ ಉಂಡ ಪಂಜಂದಾಯ ಮುಲ್ತರ್ದು ಪಿಲಾರ ಗ್ರಾಮಡು ಪಂಜಂದಾಯಗ್ ಮುಲ್ತರ್ದು ಬಂಡತೆ ಭಾರತ ಕಟ್ಟಾರ್ದ ಕನ್ನಡಕ್ಕೆ ಮುಟ್ಟ ಅವು ಅಡಿಗೆ ಅವು ಗಡಬಡಿ ಸಲ ಭಾರತ ಕಟ್ಟ ಪಿಲಾರ ಗ್ರಾಮ ಪನ್ಪಲ್ನ ಜನ ಭಾರತ ಐತ ಗಡುಟ ಎಲ್ಲಿ ಅದು ಗಡತಾರ ಇತ ರೋಷನ್ಗೆ ಭಾರತ ಕಟ್ಟಡದ ಕನ್ನಡಿಗೆದ್ವಾ ಕನ್ನಡಿಗೆದು ಅಕಲೆ ಒಂಜಿ ಅವಳು ಚಾಕ್ರಲ ಉಂಟು ಅವಳು ಪರಿಮಲ್ಪುನ ಅಕಲೆ ಇಲ್ಲ ಅಂತ ಬಾರ್ ಬರೋಡು ಬಾರ್ದೈತೆ ಕರೆ ಬತ್ತದ ಕರೆ ಬತ್ತನ ಅಂತಾರೆ ಅಂದ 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 ಧನರಾಜ್ ವಾರ್ದೆ ಅಲ್ಪರ್ದು ಪೊದಿ ಬತ್ತದ ಗಂಧಧಾರೆ ಪುಲ್ನಾಕಲೆ ಗಂಧಧಾರೆ ಎರಡು ಚಾಕ್ರ ಉಂಟು ಅವನು ಆತ ನಿಷ್ಠೆ ಇತ್ತೆಲ್ಲ ಮಲ್ಪೆರ ಮೈಲಣ್ಣ ಕೇಪುಲ ಪುಲಾಕ್ಲೆ ಅಕಲೆ ಬಂದರೋಡು ಕೇಪುಲ ಪುಲ ಐಕ ಕಟ್ಟುಂಡು ಪಂಜಂದಾಯಗ ಹಾ ಕಟ್ಟುಂಡಾಯ್ತು ಒಂದು ಎಡ್ಡೆ ಪ್ರಶ್ನೆ ದಯಗೆಂಡ ಇನಿ ಕೋಡೆ ಕೆಲವು ಕಡೆ ಆತನ ಚಾಕಿರದಕಲ ಎಂಕುಲೇ ಕೇಪಲಬು ಗುಣಪನೆ ಕಟ್ನಾಗಲು ಕಟ್ಟನಾಗಲೇ ಗುಣಪನ ವಿಷಯ ಎಂಡ ಯಾನು ಒಂಚೂರು ಜವಾಬ್ದಾರಿ ಬತ್ತಿ ಎಂಕುಲು ಕೇಪಲು ಎಂಕುಲೇ ಗುಣಪುನಿ ಇಂದ ಅವಳು ದೈವಗೆ ಎಂಕಲ್ನ ಮೋನೆ ಬತ್ತಾವನ ಅತ ಅವು ಪೂ ನೀರು ಆಯ್ದ ಕೊರ್ನಾಗ ಆಯ್ದ ಕೊರ್ನ ಆಯ್ದ ಕೊರ್ನ ಪೂ ನೀರು ಪಾಡ್ರಣ ಪೂ ಅವು ಅಕ್ಲು ಕನೋಡು ಅಂದ ಅಂದ ಈ ಕೇಪಲಬು ಕನಯರೆಂದೇ ಒಂಜಿ ವರ್ಗ ಕತೆ ನಿಜವಾದ ತುಲೆ ದೈವಗ ಅತಿ ಪ್ರಾಮುಖ್ಯವಾಯಿನ ಪುರ್ಪ ಕೇಪಲ ಪಕ್ಕ ಪಿಂಗಾರ ಪನ್ಪನೆ ಇರು ಕೋಟಿದ ಮಲ್ಲಿಗೆ ಬಾಡ್ಲೆ ಅದೇ ಅವತ್ತು ಕೇಪಲ ಬುರ್ಪ ಇತ್ತೆ ಕೇಪಲ ಬುರ್ಪನ ಮಾಯಿಲನ್ನೇ ಗಣದ ಗಟ್ಟಿ ಎರಡ ಆಯ್ತ ಫಲ ಅರೆಗತ್ತೆ ಯಾಮನ ಮನೆ ಪತ್ತಟ್ಟಿ ಮಲ್ಲಿಗೆ ಗನಗ ಒಂಜಿ ಸೆರೆ ಕೇಪಲ ಬೂ ಕನ್ಲೆ ಒಂಜಿ ಸೆರೆ ಕೇಪಲ ಬೂ ಅವು ಒಂಜಿ ಸಾನ್ನಿಧ್ಯ ಕೇಪಲ ಐಕ್ ದಾದ ಹಾಕೊಂಡು ಇತ್ತದ ತಿಕ್ಕಿನ ಸಾದಿ ಕದ್ದಿನ ಸೇವಂತಿಗೆನ ಪುಂಚಿದಕ್ಕುನೆ ಕೇಪಲನೆ ಯಾನು ಉಂದೇನು ಮಲ್ತಾರಡ ಈತ ಬಾಕಿ ಕಡೆ ಕಲ ಈತ ನಮ್ಮಲ್ತ ಆದರ್ಶ ಈತೆ ನಿಕಲಾಲಿಂಚೆ ಕೇಪಲ ಆದರ್ಶ ದೀಪ ಈ ಮಾಣಿಚಿರಾಣಗ ಈ ಪಂಜಂದಾಯನ ಮಾಣಿಚಿರಾಣ ಕೇಪಲ ಕುದಾಲ ಪಾಡ್ರೆಜ್ಜಿ ಖಾಲಿ ಬಾಯಿಡೆ ಬಂತು ನತ್ತು ಮುಂಚೆ ಕೇಬಲ್ ಕೇಬಲ್ ಆಯ್ದ ಮಣಿ ಕೊರ್ನ ಮಾತ್ರ ದೈವಗೂ ಮಾತ್ರ ಇದು ಬಾಕಿ ಕಡೆ ದಾಯ ಬನ್ಪೆಗೆಂಡ ಈ ಪಂಜಂದಾಯನ ನೆಕ್ ಎಂಚ ಬನ್ಪರ ಎಂಗ್ಲ ಪೆರಾರದ ಉಳ್ಳಾಯಗ್ ಲಂಚನೆ ಅವಳು ಉಳ್ಳಾಯಗ್ ಜಿಟಿಗೆ ಕೈ ಕೊರ್ರೆಜ್ಜಿ ಜಿಟಿಗೆ ಕೈ ಕೊರ್ರೆಜ್ಜಿ ಬೊಕ್ಕ ಇರಗ್ ಗಗ್ಗರ ಬತ್ತೊಂದು ತಿಕ್ಕಿನಕ್ಲ ಕಾರಮ ತಿಳುವರಜ್ಜಿ ಎಂಗ್ಲಟ್ ಗಗ್ಗರ ತೆಚ್ಚಜ್ಜಿ ಇಜ್ಜಿ ಗಗ್ಗರ ಬತ್ತದ ಕಟ್ಟುನ ಅಡೆಗೆ ಮುಂತಿನಡೆಗೆ ಕಟ್ಟಡ ಬೇತೆ ಓಡೆ ಬೇರೆ ಗಗ್ಗರ ಬತ್ತೊಂದು ತಿಕ್ಕಿನ ಒಂದು ಇಜ್ಜಿ ಗಗ್ಗರ ಕಟ್ಟುನ ಅಡೆಗೆ ಕಟ್ಟುಂಡು ತಿಕ್ಕಿನಕ್ಲ ಕಾರಮ ತಿಳುವರಜ್ಜಿ ಬೊಕ್ಕ ಇರಗ್ ಜಿಟಿಗೆ ಕೈಕೊರ್ರಜ್ಜಿ ಏರೆ ಆವಡು ಪಾಡ್ನ ಕ್ರಮವತ್ತಾದ ಭೂತಮಾಲೆ ಪಾಡುಡು ಈ ಈ ಕ್ರಮ ಒಟ್ಟು ಇಂಚಬುರ ಓಲು ಗಡಿ ಬತ್ತಿನಕಲು ಮಾತ್ರ ಎಂಗಲಲ್ಪ ಗಡಿ ಬತ್ತಿನಕಲು ಮಾತ್ರ ಬಾಡ್ರೆ ಬಾಕಿ ತಗಲು ಬಾಡ್ರೆಜ್ಜಿ ಯಾರಂದ್ರೆ ದಯವನೊಂದುಲ್ಲೆ ಗಂಡ ಇತ್ತ ಈ ಕ್ರಮಕಲು ಬೊಕ್ಕ ದೈವಗ ಅರಿಕೆ ಮಲ್ವನ ಪೂ ಬತ್ತೆರೆಜ್ಜಿ ಕೈ ಮರಕನೆ ಬತ್ತೆರೆ ಮಾತ್ರ ಅವುಲ ಬಾಕಿ ತಗಲು ಮದಿ ಮದಿಪೆರೆಜ್ಜಿ ಮದಿಪುಡ ಒರಿ ಪೆರ್ಗಡೆ ಒರಿ ಮಧ್ಯಸ್ಥೆ ಮಧ್ಯಸ್ಥ ಗಡಿಬತ್ತಿ ಜಿಂಡ ಗಡಿಬತ್ತಿನ ಬೆರ್ಗಡೆ ಮದಿಪೋಡು ಬೆರ್ಗಡಿ ಇಜ್ಜಿಂಡ ಕುಡೊಂಜಿ ಗಡಿಬತ್ತಿನಾರ ಮದಿಪೋಡು ಅನ್ಯತ ಬೊಕ್ಕೋರು ಇಜ್ಜಿಂಡ ಅಲ್ತ ಮುಕ್ಕಲ್ದೆಲ್ಲ ಆಗಲೇ ಗಡಿ ಈ ಕ್ರಮ ಈ ಕ್ರಮ ಮಾತ್ರ ಹೊರತಾದ ಬಾಕಿ ದೆಜ್ಜಿದ ಆಯ್ ಒಂದೇನು ಬನ್ಬೇಕೆಂಡ ತುಲೆ ಆ ಕಟ್ಟು ಕ್ರಮಕ್ಕಳು ಇನಿ ಆ ಕ್ರಮಟೆ ಒರ್ತೊಂದು ಬತ್ತಿನೆಟ್ಟು ಆ ಪರಂಪರೆ ನಮಗೆ ಶಾಶ್ವತ ಅದು ಬರೆಯುವುದು. ಪ್ರತಿ ಒಂಜಿಲ ಸಾಧಾರಣವೇ ದೈವಲು ಬತ್ತದ 800 ವರ್ಷ ಕರೀಡಿನ ಪನ್ಪನ ಇತಿಹಾಸ ಉಂಟು. ಅಷ್ಟಮಂಗಳ ಪ್ರಶ್ನೆ എടുത്ത് ಕೆನ್ನಾಕ ಬೈದದ್ದು ಈತ ಇಲ್ಲದಕ್ಕಲ್ಲ ಓಲ್ಲ ಚಾಕಿರ್ದಕ್ಕಲ್ಲ ಕಮ್ಮಿ ಕಮ್ಮಿ ಒಂದು ಪೂಪನೆ ಎಂಕಲಟ್ಟಿ ಹೆಚ್ಚೆಚ್ಚು ಒಂದು ಪೂಪು ಹೆಚ್ಚೆಚ್ಚು ಸಾಧಾರಣ ಒಂಜಿ ಕಮ್ಮಿಡಾಲ ಒಂಜಿ 85 ಜನ ಜನ ಬರ್ಪೇರೆ ಅಂದ್ ನೆಕ್ ಕಾರಣದಾದಂತ ಕೇಂಡ ಅಲ್ಪ ಒಂಜಿ ಯಂತ್ರ ಒಂಜಿ ಆಡಳಿತ ಯಂತ್ರ ಅಂದ ಮಾತ್ರ ತಂದೆ ಆರಾಧನಾ ಯಂತ್ರ ಅವು ಒಂಜಿಲ ಅಜೆ ತಪ್ಪಂದೆ ಬೋಂಡ ಐಕ್ ಬೋಂಡ ಆಪಿನ ವ್ಯವಸ್ಥೆನ ಆ ದೈವ ಕಡಾ ಖಂಡಿತ ಮಲ್ಪುಂಡು. ಕೆಲವು ಕಡೆ ದಾದ ಆಪುಂಡು ಮೇರು ಬನ್ಲಕನಿ ಎಂಕುಲು ಪೋಯ ಅಕುಲು ಅಂಚ ಮಲ್ತೇರು ದಾದ ಮಲ್ಪೇರೆ ಆಪುಂಡು ಪಣಪಿನ ಸ್ಥಿತಿ ಕಾನಗ ಅವುಲು ದಾನೆ ಆಪುಂಡು ಎಂಕುಲು ಜಾನ ಕುರುಡು ಆದ ಮನ್ಪಂದ ಗುಲ್ಯಾಡ ದೈವಲ ಕುರುಡು ಆಪುಂಡು ದೈವಲ ಕಣ್ಣು ಮುಚ್ಚು ದೈವಲ ಕಣ್ಣು ಮುಚ್ಚಿನ ಬೊಕ ದೈವ ಎಂಕದಾಯ ನಿಕ್ಲೆಗೆ ಕಟ್ಟು ಕ್ರಮ ಬೊರ್ಚಿಗೆ ಬೊಕ ಎಂಕದಾಯ ಈ ಕ್ರಮಟು ದೈವ ಸಾನ್ನಿಧ್ಯ ಮೌಢ್ಯಾಯರೆ ಅತ್ತಂಡ ಕಾರ್ಣಿಕ ಮೌಢ್ಯಾಯರೆ ಕಾರಣ ಒಂದು ಐಕ್ ಬೋಡಾದ ಎಂಕೊಂಜಿ ಮಲ್ಲ ಮೆಚ್ಚಿಗೆ ಆಪನೆ ಯಾನ ಕೆಲವೊಂಜಿ ನೇಮದ ಕಲಕ್ ಬಂಡ ಅವಿನ ಪೂರ ಬಾರಿ ಸೂಕ್ಷ್ಮವಾದ ಗಮನಿಸವೆ ರಡ್ಡು ಸರಿಯಡೆ ಭಾಷಣಕ್ಕೆ ಬತ್ತಿನ ಪಗಲ ಯಾನ ಮಾಯಿಲಣ್ಣನ ಕೈತಲು ಕುಲ್ದು ಆರ್ನ ಕ್ರಮಕ್ಲೇನು ಪೂರ ತೂತೇನ ಸೂಕ್ಷ್ಮವಾದ ಅವಲೋಕನ ಮಲ್ತದೆ ದಾಯಂದಿಗೆಂಡ ಈ ಕ್ರಮೊಟ್ಟು ಅವಿನ ದೀನೆಟ್ಟು ನಿಖಲ ರಾಜಕೀಯದ ಬೇಜಾರು ದೈವದ ಕೊಡಿಯಡಿತ ರಾಜಕೀಯದ ಏತೆ ಒತ್ತಡ ಇಪ್ಪಡ ಮಾಯಿಲಣ್ಣ ರಾಜಕೀಯದ ಏತೆ ಒತ್ತಡ ಇಪ್ಪಡು ಆಡಳಿತದ ಏತೆ ಒತ್ತಡ ಇಪ್ಪಡು ದೈವ ದೈವನೇ ಕಟ್ಟು ಕಟ್ಟು ಪರಂಪರೆ ಪರಂಪರೆ ನುಡಿ ನುಡಿ ಸತ್ಯ ಒಂದೇನು ವ್ಯತ್ಯಾಸ ಆಯಿಬಿಟ್ಟಿಗೆ ಅವನು ಪೂರ್ವ ಪರಂಪರೆ ಅತ್ತಂಡ ಇನೇ ಒಂಜಿ ವ್ಯಕ್ತಿ ತಪ್ಪು ಮಲ್ಪು ಇತ್ತೆದಕುಲು ತಪ್ಪು ಮಲ್ಪು ಅಂಡ ಮೂಲದ ವ್ಯಕ್ತಿ ತಪ್ಪು ಮಲ್ತಂಡ ಇತ್ತೆ ಇತ್ತೆ ಉದಾಹರಣೆಗೆ ಒಂಜಿ ಪದರಾಡನೆ ಗುತ್ತು 14 ಪದರಾಡನೆ ಗುತ್ತು ತಕ್ಕಲು ತಪ್ಪು ಮಲ್ತೇನೆ ಬತ್ತಗ ಆ ಪದರಾಡನೆ ಗುತ್ತದ ಮೂಲದಾರ ತಪ್ಪು ಮಲ್ತೇನೆ ಆರ್ನ ಧರ್ಮೋಡ ತೆರೆಗೆ ಪದರಾಡನೆ ಗುತ್ತು ಲೆಪ್ಪು ಇನಿ ಮೊಕುಲು ಮಲ್ತೇನ ತಪ್ಪುಗು ಲೆಪ್ಪು ತತ್ತಂಡ ಅಪಂಡ ಮೂಲದಾರೆಗೆ ಆಯ್ನ ಅಪರಾಧ ಒಂದೇನು ಪೂರ ಭಾರಿ ಜತನುಡು ಭಾರಿ ಜಾಗೃತಿ ಅವಲೋಕನ ಮಲ್ತಂಡ ಮಾತ್ರ ಆರಾಧನೆದ ಸ್ಪಷ್ಟತೆ ನೈಜತೆ ಆತ ಮಾತ್ರ ಕಾರಣಿಕ ಅವು ಒರಿಯರೆ ಸಾಧ್ಯ. ವೀಕ್ಷಕ ಬಂಧುಳೆ ನಮಕ್ ಸಮಯ ಅಜ್ಜನ ವಿಷಯ ಯಾರಂದು ದುಂಬದ ದಿನೋಕ್ಲೆಡು ಕುಡರ ಬೇತೆ ಒಂಜಿ ಯಜ್ಞನೆಲೆತ್ತದೆ ಈ ಬಗೆಡ ಪಾತ್ರಗತೆ ಮಲ್ಪುಗ ಇನಿತ ದೈವದ ಕಲ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದಿ ಒಂದುಳ್ಳ ಮಾತೆರೆಗ್ಲ ಸೊಲ್ಮೆಡು.